ನಮಸ್ಕಾರ ತುಳುತುಡಾರು ಈ ಒಂಜಿ ಪಾತ್ರಕತೆಗೆ ಮಾತೆರೆಲ್ಲ ಏನು ಮೋಕೆಡು ಎದ್ಕೊನ್ವೆ ಈ ಪೊರ್ತುಗು ಎಂಕಲ್ನೊಟ್ಟಿಗೆ ತುಳುತಾ ಮಲ್ಲ ಜನಪದ ವಿದ್ವಾಂಸರ ಏನಾಚಿತ್ತನ ಡಾಕ್ಟರ್ ಗಣನಾಥ ಎಕ್ಕಾರುಲಿರು ಅರಿನ್ಯಾನು ಈ ಒಂಜಿ ಪಾತ್ರಕತೆಗೆ ನಿಖಲ ಮಾತೆರನ ಪರವಾದಲ್ಲ ಎದ್ಕೊನೊಂದುಲ್ಲೆ ನಮಸ್ಕಾರ ನಮಸ್ಕಾರ ಬಂದುಲೆ ಇನಿ ಎಂಕಲು ಈ ಒಂಜಿ ತುಳುತುಡಾರು ಎಂಕಲ ಈ ಒಂಜಿ ಪಾತ್ರಕತೆ ಇಟ್ಟು ಆಟಿದ ವಿಶೇಷದಾದ ತುಳುನಾಡು ಆಟಿ ಪಂಡ ಎಂಚ ದಾನೆ ಆಯ್ತಾ ಆಚಾರ ವಿಚಾರ ದಾನೆ ಈ ಮಾತ ವಿಷಯಡ್ ಎಂಕಲು ಪಾತ್ರರಲ್ಲ ಡಾಕ್ಟರ್ ಗಣನಾಥ ಎಕ್ಕರ್ ಅರ್ನ ಒಂಜಿ ರಡ್ಡು ವಿಚಾರಣೆ ಅನ್ನ ನಿಕಲ್ಡ ಪನೋಡು ಅಂದ್ ಅರ್ನೊಂಜಿ ಪೂಕುಂಡು ಬಾರಿ ತುಳುನಾಡದ ಬಾರಿ ಪೆರ್ಮೆದ ಒಂಜಿ ಕೃತಿಂದು ಯಾನ ಕೃತಿನ ಈ ಪೊರ್ತುಡು ನಿಕಲ ತೋಜಪಾಡಪುಂಡು ತುಳುನಾಡಿನ ಜನಪದ ಆಟಗಳೊಂದು ಎಂಕಲು ಜನಪದ ಗುಬ್ಬಲ ಬಗ್ಗೆ ಬೊಕ್ಕ ಪಾತೆರ್ವ ನಾನೊಂಜಿ ಸರ್ತಿ ಆಂಡ ಅಂದು ಬಾರಿ ಮಲ್ಲ ಇನಿ ಮಾತ ತುಳುತ ಅಧ್ಯಯನಗಾರರು ಐನೊಂಜಿ ಈ ಒಂಜಿ ತುಳುನಾಡದ ಗೊಬ್ಬಲ್ನ ಬಗ್ಗೆ ಪಾತೆರ್ನಾಗ ಆತ ಬಗ್ಗೆ ಬರೆಪನ ಸಂದರ್ಭಡ್ ಈ ಒಂಜಿ ಪುಸ್ತಕನ ಮಾತೆರ್ಲ ಅಂದು ಮನ್ಪೇರು ಉಲ್ಲೇಖ ಮನ್ಪೇರು ದಾಯಪಂಡ ಈ ಒಂಜಿ ವಿಚಾರಡೆ ಯಾರು ಅಂಚನ ಐನ ಮಾ ಪ್ರಬಂಧವಾದ ಮಂಡನೆ ಮಂತದ್ದು ಐತ ಬಗ್ಗೆ ಇಂಚಿನ ಡಾಕ್ಟರೇಟ್ ಪಡೆಯಿನಾರು ಬೊಕ್ಕ ಡಾಕ್ಟರ್ ಗಣನಾಥ ಎಕ್ಕರ್ನ ಪಿರೊಂಜಿ ಇತ್ತದ ಹೊಸ ತುಳುಕ ಏನು ಪಾತೆರ್ನ ಲೇಖಕ ಅಥವಾ ವಿಚಾರ ಮಂಡನೆ ಮರೆತು ಓದಪ್ಪು ರಾಶಿ ಪನ್ಪುನ ಚಿತ್ತನೊಂಜಿ ಪತ್ರಿಕೆ ತುಳುನಾಡದ ತುಳು ಜನಪದ ವಿಚಾರಲೇನು ತುಳು ಭಾಷೆದ ಮಾತ ವಿಚಾರಲೇನು ಆರು ರಾಶಿ ಪನ್ಪುನ ಅಂಚಿತ್ತನೊಂಜಿ ಪತ್ರಿಕೆದ ಮೂಲಕ ಏನಾರು ಪ್ರಸಾರ ಮಂತೊಂತೀರು ಅಂಚಿತ್ತನ ಒಟ್ಟು ತುಳು ಆಚಾರ ವಿಚಾರಪ್ಪು ಜನಪದ ವಿಚಾರಪ್ಪು ಭಾಷೆಪ್ಪು ತುಳು ಸಾಹಿತ್ಯ ಸಂಸ್ಕೃತಿ ಮಾತ ವಿಷಯ ಇಟ್ಲ ಬಾರಿ ಎಡ್ಡೆ ಪೊಲಬು ಪುನರ್ ಡಾಕ್ಟರ್ ಗಣನಾಥ್ ಎಕ್ಕಾರ್ ಇಂಬೇರು ಇತ್ತೆ ನಮ್ಮ ಉಡುಪಿದ ತೆಂಕನೆಡಿಯೂರು ಸರ್ಕಾರಿ ಕಾಲೇಜಿದ ಪ್ರಾಂಶುಪಾಲರಾದುಲ್ಲೇರು ನೆಕ್ ದುಂಬು ಆರು ನಿಕ್ಲೆ ಮತ್ತ ಗೊತ್ತುಪ್ಪೆರ ಯಾವ ಕುಡ್ಲದ ಕಾವೂರದ ಸರ್ಕಾರಿ ಕಾಲೇಜಿದ ಸುರೂತ ಪ್ರಾಂಶುಪಾಲರಾದ ಸೇವೆ ಸಲ್ಲಿಸಿನಾರು 4 ವರ್ಷ ಆ ಒಂಜಿ ಕಾಲೇಜಿನ ಎಡ್ಡೆ ರೀತಿಡ್ ಕಟ್ಟನಾರಂದೇ ಪನೋಲ್ಯಾರು ಇತ್ಯಾರು ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಬೊಕ್ಕ ಸ್ನಾತಕೋತ್ತರ ಅಧ್ಯಯನ ಕೇಂದ್ರ ತೆಂಕನೆಡಿಯೂರು ಉಡುಪಿ ಇಂದೆತ್ತ ಪ್ರಾಂಶುಪಾಲರಾದುಲ್ಲೇರು ಅಂಚನೆ ಸುಮಾರು 5 ವರ್ಷ ಕಾಲ ಕರ್ನಾಟಕ ಸರ್ಕಾರದ ಯುವಜನ ಸಬಲೀಕರಣ ಮುಕ್ಕ ಕ್ರೀಡಾ ಇಲಾಖೆದ ಅಡಿಟ್ ಉಪ್ಪನಚಿತ್ತನ NSS ಕೋಶದ ರಾಜ್ಯ NSS ಅಧಿಕಾರಿಯಾದಲ ಸೇವೆ ಸಲ್ಲಿಸನಾಯನಾರು ಬೊಕ್ಕ ಆ ಒಂಜಿ ಸೇವೆದ ಸಂದರ್ಭ ರಾಜ್ಯ ಮಟ್ಟದ ಇನಾಮಲ್ಲ ಪುರಸ್ಕಾರಲ್ಲ ರಾಜ್ಯಪಾಲರನ್ನ ಕೈ ಹಿಡಿದು ದೆತನ್ನಾರು ಒಟ್ಟು ತುಳುನಾಡು ತುಳು ಆಚಾರ ವಿಚಾರ ಅಂತ ಬಗ್ಗೆ ಬಾರಿ ಎಡ್ಡೆ ರೀತಿರು ಆರು ಪೊಲಬು ಕೊರ್ಪುನಾರು ಅಂಚಾದ ಇನಿತ್ತ ಈ ಒಂಜಿ ಪಾತ್ರಕತೆತ ಪುರ್ತುಡು ಎಂಕಲು ತುಳುನಾಡು ಆಟಿ ತಿಂಗಳು ಇಂಥ ಬಗ್ಗೆ ಮಾತೈನಿ ಈ ಪುರ್ತುಡು ನಮ್ಮ ಪಾತೆರಡು ಸರ್ ಅಂಚಾದ ಪನಗ ಆಟಿದ ವಿಷಯ ಪಾತೆರ್ನಾಗ ನಮ್ಮ ಪುಲ್ಪಡ್ದು ಸುರುಮನ್ಪುನಿ ಎಂಚ ಸುರುಮನ್ಪುನಿಂದ ಹಿರೇ ಪನೋಡು ಬಹುಶಃ ಒಂಜಿ ಪ್ರದೇಶದ ಸಂಸ್ಕೃತಿದ ಬಗ್ಗೆ ಪಾತೆರ್ನಾಗ ಸುರೂಟು ನಮ್ಮ ಸಂಸ್ಕೃತಿಗಳ ಪ್ರಕೃತಿಗಳ ಉಪ್ಪುನ ಸಂಬಂಧದಾದ ಅಂತ ಓಡು ಸಂಸ್ಕೃತಿ ಬೊಕ್ಕ ಪ್ರಕೃತಿಗೆ ಉಪ್ಪುನಂಚಿನ ಸಂಬಂಧ ಪ್ರಕೃತಿ ಪಂಡ ಉದಾಹರಣೆಗೆ ನಮ್ಮ ತುಳುನಾಡದ ಪ್ರಕೃತಿನ ಪಂಡ ಮುಲ್ತ ಕಡಲುಪ್ಪು ಮುಲ್ತ ಸುದೆ ಉಪ್ಪು ಮುಲ್ತ ಗುಡ್ಡ ಕಡಲುಪ್ಪು ಬೆನ್ನಿ ಬೇಸಾಯ ಉಪ್ಪು ಪೂರ ನಮ್ಮ ಪ್ರಕೃತಿಯಿಂದ ಬಂದ್ಪ ಒವೇ ಒಂಜಿ ಪ್ರದೇಶದ ತುಳುನಾಡಿಂದ ಅರ್ಥ ಜಗತ್ತದ ಒವೇ ಒಂಜಿ ಪ್ರದೇಶದ ಸಂಸ್ಕೃತಿ ನಿರ್ಧಾರ ಹಾಪಿನಿ ಪ್ರಕೃತಿ ಹತ್ರ ಪ್ರಕೃತಿ ಖಂಡಿತವಾದ್ಲ ಓಲೆ ಉಪ್ಪಾಡು ಅಂಚಾದ ಸಂಸ್ಕೃತಿ ಪರಿವರ್ತನೆ ತೂರ ಸಾಧ್ಯ ನಮ್ಮ ಉದಾಹರಣೆ ಕೊರ್ಪುಣ ಅಂಡ ಹುಟ್ಟೋಡೆ ಧಾರವಾಡದ ಸಂಸ್ಕೃತಿ ತೂಂಡ ಅಲ್ತ ಸಂಸ್ಕೃತಿಗಳ ತುಳುನಾಡ ಸಂಸ್ಕೃತಿಗಳ ವ್ಯತ್ಯಾಸ ಬರ್ಕೊಂಡು ಸುಮಾರು ಆಚಾರ ವಿಚಾರ ಉಡುಗೆ ತೊಡುಗೆ ಇಟ್ಟು ಪೂರೆಲ್ಲ ವ್ಯತ್ಯಾಸ ಬರ್ಪಿನ ನಮ್ಮ ತೂರ ಸಾಧ್ಯ ಅಂಚಾದ ಉಪ್ಪನಾಗ ತುಳುನಾಡ ಸಂಸ್ಕೃತಿಯ ಬಗ್ಗೆ ಪಾತಿರ್ನಂಚಿನ ಸಂದರ್ಭಗಳು ಒವೇ ಉಪ್ಪು ಆಟಿ ಉಪ್ಪು ಭೂತಾರಾಧನೆ ಉಪ್ಪು ಒವೇ ಉಪ್ಪು ಪಾತಿರ್ನಂಚಿನ ಸಂದರ್ಭಗಳು ನಮ್ಮ ಸಂಸ್ಕೃತಿಗಳ ಪ್ರಕೃತಿಗಳ ಉಪ್ಪುನ ಸಂಬಂಧನು ತುಳುನಾಡ ದಾದಾ ಉಂಡು ಪನ್ಪಿನ ನಮ್ಮ ತೂಡ ಪ್ರಕೃತಿದೊಟ್ಟಿಗೆ ನಮ್ಮ ಸಂಬಂಧ ಎಂಚ ಸಂಬಂಧ ಒಂಜಿ ರಡ್ಡು ವಿಷಯ ಯಾನಮ್ಮಲು ಸ್ಪಷ್ಟಪಡಿಸರ ಬಯಸುವೆ ಒಂಜಿ ತುಳುನಾಡದ ಬಹುಸಂಖ್ಯಾತರ್ನ ಕೌಟುಂಬಿಕ ವ್ಯವಸ್ಥೆ ಮಾತೃಮೂಲಿಯವಿದೆ ವ್ಯವಸ್ಥೆ ಮಾತೃಮೂಲಿಯ ವ್ಯವಸ್ಥೆ ಅಪ್ಪೆ ಮೂಲದ ಸಂಸ್ಕೃತಿ ಅವಿನ ಅಳಿಯ ಕಟ್ಟಂದ್ಲ ಪನ್ಪೆ ಯಾನ ಅವಿನಿತ ವಿವರಣೆ ಮಲ್ಪರ ಪೋಪು ರಡ್ನೆ ಭಾರಿ ಮುಖ್ಯವಾಯಿನ ಕೃಷಿ ಸಂಸ್ಕೃತಿ ಮೂಜಿನೆ ಮುಲು ಅವೈದಿಕ ಆಚರಣೆಲು ಬಹಳ ಪ್ರಸಿದ್ಧವಾಯಿನ ನಮ್ಮ ತೂರ ಸಾಧ್ಯ ಇತದ ಬಗ್ಗೆ ನಾನು ಪಾತ್ರ ಗೌರವ ಉಂಡು ಆಚರಣೆಲು ಗೌರವ ಒಪ್ಪುಂಡು ಮೂಲವಾದ ಅಂಚಾದ ಉಪ್ಪನಾಗ
ಮುಲ್ತ ಕೃಷಿ ಸಂಸ್ಕೃತಿ ಎಂಚ ಬತ್ತಂಡು ಇಂಚ ಬತ್ತಂಡು ಅಂದ ಅತ್ತದ ಮೂಲ ಕಡಲ ಉಪ್ಪು ನೆಡದ ಹತ್ರ ಮೀನುಗಾರಿಕೆ ಸಂಸ್ಕೃತಿ ಉಂಟು ಮಗುವಿದ ಸಂಸ್ಕೃತಿ ಮೀನುಗಾರಿಕೆ ಸಂಸ್ಕೃತಿ ಬಹಳ ಬಹಳ ಪ್ರಧಾನವಾದ ಸಂಸ್ಕೃತಿದ ದಾರ ಅವು ತುಳುನಾಡದ ಅಂದು ಅಂದು ಅಂಚಾದ ಉಪ್ಪನಾಗ ತುಳುನಾಡದ ಒವೇ ಒಂಜಿ ಆಚರಣೆನು ನಮ್ಮ ಅರ್ಥ ಮಲ್ತನೋಡು ಅಂದಾನಾಗ ಸಂಸ್ಕೃತಿ ಪಂಡ ದಾದ ಅಂದ ಅರ್ಥ ಮಲ್ತನೋಡು ಇತ್ಯಾನ್ ಪನ್ಲಕನೆ ಒಂಜಿ ಪ್ರದೇಶಡು ಉಪ್ಪುನ ಒಂಜಿ ಕಾಲದ ಜನಜೀವನ ಪಂಡ ಅಲ್ತ ಸಮಗ್ರ ವಿಚಾರ ಬರ್ಪುಂಡು ಬದುಕು ಆ ಬದುಕುನು ನಮ್ಮ ಸಂಸ್ಕೃತಿ ಲೆಪ್ಪು ಸಂಸ್ಕೃತಿ ಪರಿವರ್ತನಶೀಲತೆ ಇತ್ತೆ ಆಟಿ ಬಹುಶಃ ಒಂಜಿ 30 ವರ್ಷದ ದುಂಬಿತ್ತಿಲಕ ಇತ್ತ ಇಜ್ಜಿ ಖಂಡಿತವಾದಲ್ಲ ಒಂಜಿ 5 ವರ್ಷದ ದುಂಬಿತ್ತಿಲಕ ಇತ್ತ ಇಜ್ಜಿ ಅಂಚಾದ ಉಪ್ಪನಾಗ ಅವು ಪರಿವರ್ತನೆ ಇಂಚ ನೀರು ಪರಪೊಂದು ಪೋಪುಣ ಅಂಚನೆ ಸಂಸ್ಕೃತಿಲ ಪರಿವರ್ತನೆ ಒಂದೇ ಪೋಪುಣ ಖಂಡಿತವಾದ್ಲ ಅಂಚಾದ ಉಪ್ಪನಾಗ ಈ ಆಟಿದ ಬಗ್ಗೆ ಪಾತೆರ್ನಾಗಲ್ಲ ಸಂಸ್ಕೃತಿಗಳ ಪ್ರಕೃತಿಗಳ ಒಪ್ಪನ ಸಂಬಂಧ ದೀವೊಂದು ನಾವು ಪಾತೆರೋಡು ಅಂಚೊಪ್ಪನಾಗ ಬೊಕ್ಕ ಮಾತ ವಿಷಯದ ಬಗ್ಗೆ ಪಾತೆರ್ನಾಗಲ್ಲ ಈ ಪ್ರಕೃತಿ ಸಂಸ್ಕೃತಿ ಬರ್ಪುಂಡು ಸಂಸ್ಕೃತಿ ಮನುಷ್ಯ ಕಟದಿನ ಪ್ರಕೃತಿ ಸಹಜವಾಯಿನ ನಮ್ಮ ತೂಪಿನಂಚಿನ ಸಹಜವಾಯಿನ ಅವನ ಎಲ್ಲ ಕಟದಿನ ಹತ್ತು ಅಥವಾ ಎಲ್ಲ ನಮ್ಮ ದಾದ ಮರ ಒಂಜಿ ಬುಲೆಪಾದುಪ್ಪು ಅಂಡ ಮಲ ಬುಲೆಪುನ ಐತ ಲೆಕ್ಕೊಡೆ ಅವೇ ನಮ್ಮ ತಡಪೆರ ಸಾಧ್ಯ ಇಚ್ಚಿ ಅಂಚಾದೊಪ್ಪನಾಗ ಆಟಿಂದ ಪನ್ನಾಗ ಸಾಮಾನ್ಯವಾದ ಬೇಷ ನಮ್ಮ ಕ್ಯಾಲೆಂಡರ್ ವಿಷಯ ಬನ್ನ ಪಂಡ ಸಾಮಾನ್ಯವಾದ ಮೇ ಮಧ್ಯ ಭಾಗಡು 15 ಒಂಜಿ ಬಹಳ ವಿಶೇಷ ನಮ್ಮ ತುಳುನಾಡದ ದಾದ ಪಂಡ ಐತೆ ಜನವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಪನ್ನಾಗ ಅವು ಸರಳ ರೇಖೆ ಸ್ಟ್ರೈಟ್ ಅವೇ ನಮ್ಮ ಅಂಚತ್ ವೃತ್ತಾಕಾರ ನಮ್ಮ ಜೀವನಾವರ್ತನೆ ಒಪ್ಪಡು ವಾರ್ಷಿಕ ಆವರ್ತನೆ ಒಪ್ಪಡು ತುಳು ಮೇ 15 ಮೇ 16 ಬೊಕ್ಕೊಂಜಿ ಜೂನ್ 15 ಮುಟ್ಟ ನಮ್ಮ ಒಂಜಿ ತಿಂಗಳು ಅಂತ ಪನ್ಪ ಬೇಷ ಪಂಡ ಮೇ 15 ಜೂನ್ 15 ಮುಟ್ಟ ಕಾರ್ತೆಲ್ ಪಂಡ ಜೂನ್ 16 ಜುಲೈ 15 ಮುಟ್ಟ ಆಟಿ ಪಂಡ 16 ಜುಲೈ 16 ಆಗಸ್ಟ್ 15 ಮುಟ್ಟ ಇಂಚ ಪನ್ಪ ನಮ್ಮ ಪಂಡ ವೃತ್ತಾಕಾರ ಅಂತೂ ಸಾಧ್ಯ ಮತ್ತೆ ಅಂಚಾದ ಇಂಗ್ಲಿಷ್ ಕ್ಯಾಲೆಂಡರ್ ನಮ್ಮ ತುಳುತ ಕ್ಯಾಲೆಂಡರ್ ಖಂಡಿತ ವ್ಯತ್ಯಾಸ ಉಂಟು ಅಂಚಾದ ಉಪ್ಪನಾಗ ನಮ್ಮ ಆಟಿನ ಅರ್ಥ ಮಲ್ತನೋಡು ಆಂಡ ಆ ಕಾಲದ ಗುಣ ತೋಡಾಪುಂಡು ಋತುಮಾನ ಖಂಡಿತವಾದ ಋತುಮಾನ ತೋಡಾಪುಂಡು ಮೇ 15 ಬೊಕ್ಕ 16 ಬೊಕ್ಕ ಸಾಮಾನ್ಯ ಬೇಷ ಲಾ ಕರೆ ಅಕೇರಿ ನಮ್ಮ ಬರ್ಸೋಗು ಅಟ್ಟನೆ ಮಲ್ತೊಂದು ಪೈಡು ಬರ್ಸೋನು ಇಂಚೆ ಎದುರಿಸುನು ನಮ್ಮನ್ನ ಪತ್ತನಾಜೆ ಅಂದಾನಾಗ ಬರ್ಸ ಶುರು ಆಪುಂಡು ಶುರು ಆವರೆ ಬರ್ಪುಂಡು ಅಂಚಾದ ಉಪ್ಪುನಾಗ ಬೇಸೋಡೆ ಒಂಜಿ ರೀತಿ ನಮ್ಮ ಮಳೆಗಾಲ ಸ್ಟಾರ್ಟ್ ಆಪುಂಡು ಬರ್ಸಕಾಲ ಸ್ಟಾರ್ಟ್ ಆಪುಂಡು ಮರಿಯಾಲ ಶುರು ಆಪುಂಡು ಕಾರ್ತೆಲ್ಡಂತೂ ಅವು ಬಾರಿ ಬಿರುಸುಡು ಬರ್ಪುಂಡು ಕೀರಿಕಟ್ಟದ ಬರ ಸ್ಟಾರ್ಟ್ ಆಟಿಡಂತೂ ಪಿದೈ ಬರ್ರೆ ಸಾಧ್ಯ ದಾಂತಿನ ಅಂಚಿನ ನಂಗೆ ಕಿತ್ತದ ಕಾಲಮಾನೋಡು ದಾದಾತನ ಪಂಡ ಪಿದೈಡುಪ್ಪುನ ನೆಡದಾತ್ರ ಪಿದೈಡುಪ್ಪುನ ನಮ್ಮ ಆಧುನಿಕ ವ್ಯವಸ್ಥೆ ನೆಡದಾತ್ರ ಅವು ಒಂಜಿ ರೀತಿ ಅನುಭವ ಆ ಒಂದಿಜ್ಜ ದಾನ್ನ ಋತುಮಾನೋಡು ದಿಂಜ ಬದಲಾವಣೆ ಪುರ ಆತಜಿ ಬರ್ಸಕಾಲಲ ಉಂಡು ಮಾತಕಾಲಲ ಉಂಡು ಚಳಿಗಾಲಲ ಉಂಡು ಮಾತಕಾಲಲ ಉಂಡು ಒಂತ ಬದಲಾವಣೆ ಆತಡು ನಮಕ್ ನಮಕ್ ಇನಿಕ್ ಉಪ್ಪುನ ವ್ಯವಸ್ಥೆ ಹಿಡ್ದಾದ್ರ ನಮ್ಮ ಇಂಚಿನ ಕಂಡದ ಬೆರಿಟೆ ನಡತಬಹುದು ಪುನಃ ಕಡಿಮೆ ಆದುಪ್ಪು ಗುಡ್ಡೆ ಇಡು ನಡತಬಹುದು ಪುನಃ ಕಡಿಮೆ ಆದುಪ್ಪು ಇಂಚಿನ ದುಂಬದ ಲೆಕ್ಕ ಎಲ್ಲಿ ಇಲ್ಲಡು ಉಪ್ಪುನ ಕಡಿಮೆ ಆದು ಪಂಚಾಯತ್ ನಮಕ್ ಜೋರ್ದ ಬರ್ಸೋದ ಒಂದು ಗೊತ್ತಾಪುಚಿ ಖಂಡಿತ ಓಲಾ ಬಳ್ಳ ಬತ್ತಂಡ ಪೇಪರ್ ಟಿವಿ ಮಿನಿ ತೂದಿತ್ತೆ ನಮ್ಮ ಒಂಜಿ ಅನುಭವ ಬರುತ್ತೆ ಅಂತೆ ಖಂಡಿತ ಎಸ್ ಒಂಜಿ ಅವು ಆ ಅನುಭವ ನಂಕ್ ಆ ಪೂಜಿ ಪಂಪಿನ ಹಿಡ್ದಾತ್ರ ಇದೆ ಬುಕ್ಕೊಂಜಿ ಕೃಷಿ ಸಂಸ್ಕೃತಿ ನಾಚಿನಂಚಿನ ಪಲ್ಲಟ ಇತನಿಕ್ಲು ನಮ್ಮ ಬೆನ್ಪುನಕಲ್ನ ಸಂಖ್ಯೆ ಕಡಿಮೆ ಕಡಿಮೆ ಸ್ವಾಭಾವಿಕ ಅದು ಕಂಡಲ್ಲ ಇನಿ ಕಂಡಲ್ಲ ಅದು ಒರಿದಿಜ್ಜ ಅಂಚಾದ ಇತ್ತೆ ದಾದಾತನ ಪಂಡ ಈ ಆಟಿದ ಆಚರಣೆನು ನಮ್ಮ ಒಂಜಿ ಪ್ರಜ್ಞಾಪೂರ್ವಕವಾದ ಮಲ್ಪನ ಅನಿವಾರ್ಯತೆ ಬೈದನ ಇತ್ತೆ ತೂರಲ್ಲ ಆಟಿಡೊಂಜಿ ದಿನ ಇಂಚಪುರ ಮಲ್ತೊಂದುಲ್ಲ ಒಂಜಿ ರೀತಿದೊಂದು ಎಡ್ಡೆನೆ ದಯ ಪಂಡ ನಮ್ಮ ದುಂಬುರ ಪಿರಾಕದ ಒಂಜಿ ಸಂಸ್ಕೃತಿನ ನಮ್ಮ ಒಂಜಿ ಪ್ರಶ್ನೆಯನ್ನ ಒಲ್ಲ ಪಾಡ್ನ ಉಂಡು ಮಾತೆರ್ಲ ಇಂಚಿನ ಮನ್ಪೇರ್ ಪಂಡ ಇತ್ತೆದ ಜವನರಿಗೆ ನಮ್ಮ ಸಂಸ್ಕೃತಿ ಪರಿಚಯ ಇಜ್ಜಿ ಇತ್ತೆದ ಜೋಕ್ಲೆಗೆ ನಮ್ಮ ಸಂಸ್ಕೃತಿ ಪರಿಚಯ ಇಜ್ಜಿ ಯಾನ್ಕೇನ ಪ್ರಶ್ನೆ ಸಂಸ್ಕೃತಿಯ ಪರಿಚಯ ಏರ್ ಮಲ್ಪನು ನಮ್ಮನೆ ಮಲ್ಪೋಡು ಹಿರಿಯರು ಮಲ್ಪೋಡು ನಮ್ಮ ದುಂಬದ ತಲೆಮಾರಿಗೆ ನಮ್ಮ ಜೋಕುಲೆಗ್ ನಮ್ಮನೆ ತೆರಿಪಾವಡು ಖಂಡಿತವಾದಲ್ ತೆರಿಪಾವಡು ಅಂಚಾದ ಉಪ್ಪನಾಗ ಈ ಆಟಿಡೊಂಜಿ ಕೂಟ ಒಪ್ಪಡು
ಅಥವಾ ಆಟಿದ ಆಚರಣೆಲು ಉಪ್ಪಡು ನಮ್ಮ ಇನ್ನ ಪ್ರಜ್ಞಾಪೂರ್ವಕವಾದ ಮಲ್ಪ ಒಂಜಿ ರೀತಿದ ಅಗತ್ಯನೇ ಎಂದು ಹೆಂಗೆ ತೋಜುಡು ಅಗತ್ಯ ಅತ್ತೆ ಈ ಆಟಿಕೂಟ ಇತ್ತೆ ನಮಗೆ ಈ ಸರ್ತಿ ಒಂತೆ ಈ ಒಂಜಿ ಕೊರೋನಾ ಕೋವಿಡ್ ಒಂತೆ ಬಂಗ ಆತನ ದಾಂಡಲ ಈಜಿ ದಾಂಡ ಇರು ಪನ್ಲೆಕ್ಕನೆ ಆಟಿಕೂಟ ಪನ್ಪುನ ನಮ್ಮ ಈ ಒಂಜಿ ತುಳುನಾಡು ಖಂಡಿತ ಬಾರಿ ಮಲ್ಲ ಮಟ್ಟ ಒಂಜಿ ನಡತಂತ ಒಂಜಿ ಲೇಸವು ಖಂಡಿತ ಖಂಡಿತ ಅಂಚಾದ ಉಪ್ಪನಾಗ ನಮ್ಮ ಆಟಿನ ದುಂಬುದ ಆಟಿನ ಅಂದ್ರೆ ದುಂಬುದ ಆಟಿನ ಪನೊಂದುಲ್ಲ ಬಂಡ ಇತ್ತದ ಇತ್ತದ ಆಟಿನ ಕಲ್ಪನೆ ಪರಿಕಲ್ಪನೆ ಅಂತ ಯಾನ್ ಪಂಪಿನ ಅಂಚಿನ ಪಾತ್ರ ಇತ್ತೆ ಉಪ್ಪೆರ ಸಾಧ್ಯ ಇಜ್ಜಿ ಕೆಲವು ಪುರ ಅತ್ತೆ ಅಂತ ಅಂಚೆ ಇಜ್ಜಿನ್ಲ ಎಲ್ಲಿಯ ಇತ್ತೆ ಎಲ್ಲ ಮಕ್ಕಳ ಕೆಂಡ ಇತ್ತೆ ಅಂಚೆ ಇಜ್ಜಿನ್ಲ ಪನ್ಬೇರು ಅಂಚಾದ ಉಪ್ಪನಾಗ ಯಾನ್ ಎಕಡೆ ಪನ್ಲೆಕ್ಕನೆ ಬೇಸದ ಕಡೆಕ್ ಕಾರ್ತೆಲ್ದ ಸುರುಡು ಸ್ಟಾರ್ಟ್ ಆರಂಭ ಆದ ಐಡ್ದು ಬೊಕ್ಕ ಆಟಿಡ್ ಕೀರ್ ಕಟ್ಟದ ಬರ್ಸ ಬರ್ಪ ಅಂದು ಇಡೀ ವಾತಾವರಣ ಒಂಜಿ ರೀತಿದ ಬರ್ಸಕಾಲದ ವಾತಾವರಣ ನಮ್ಮ ಪ್ರಕೃತಿ ತೂವರ ಸಾಧ್ಯ ಅಂಚಾದ ಉಪ್ಪನಾಗ ಸಹಜವಾದೆ ಆಟಿದ ಪೂರ ಆಚರಣೆ ಉಳ್ಳಲ್ಲ ಈ ಬರ್ಸಕಾಲಗೂ ಬೋಡಾಯಿಲೆಕ್ಕನೆ ಉಪ್ಪು ಆತ ಆಹಾರ ಪದ್ಧತಿ ಉಪ್ಪು ಆಟಿದ ಗೊಬ್ಬುಲುಪ್ಪು ಆಟಿದ ಮಲ್ಪನಂಚಿನ ಆಚರಣೆಲುಪ್ಪು ಆಟಿದ ಕುರಿತಾಯಿನ ನಂಬಿಕೆಲುಪ್ಪು ಪೂರಲ ಈ ಬರ್ಸಕಾಲೋಡು ಇಂಜ ಉಂಡು ಒಂದೊಂದು ಉಪ್ಪುನೆ ನಮ್ಮ ತೂವರ ಸಾಧ್ಯ ಮಲ್ಲ ಮಟ್ಟಡು ಪಿದಾಯಿ ಪೋಯರ್ಲ ಆಪುಜಿ ಪಿದಾಯಿ ಪೋಯರ್ ಆಪುಜಿ ಮಲ್ಲ ಮಟ್ಟಡು ಸಭೆ ಸೇರಲ ಆಪುಜಿ ಜಾಲಡು ದೊಂಪ ಪಾಡರ್ಲ ಆಪುಜಿ ಅಂಚಾದ ಆ ತಿಂಗೋಲನು ಆ ತಿಂಗೋಲ ಅಶುಭತ್ ನಮ್ಮ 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 ಆಟಿ ಅಶುಭ ಅತ್ತು ಒಂಜಿ ನೆಟ ಬಾಳ ಸರಿ ಮನುಷ್ಯ ಒಂಜಿ ವಿಚಾರೋಗ ಅರ್ಥ ಕೊರ್ಪಿನಿ ಮನುಷ್ಯನ ಮನಸ್ಸು ಇತ್ತ ಪಿಲಿ ಉಂಡು ಪೆತ್ತ ಉಂಡು ಪ್ರಕೃತಿಗೆ ಐತನೇ ಆಯ್ನ ಒಂಜಿ ನೇಚರ್ ಬಂದ ಪ್ರಕೃತಿ ಉಂಡು ಪಿಲಿ ಪಂಡ ಇಂಚ ಪೆತ್ತ ಪಂಡ ಇಂಚ ಆನ ಮನುಷ್ಯನ ಕಲ್ಪನೆ ಬೇತನೆ ಉಂಡು ಅಂಚೆನೆ ಪಿಲಿ ಪಂಡ ಅಂದ್ ಮಾಂಸಾಹಾರಿ ತಿನ್ಪನ ಪಂಚ ಒಂಜಿ ರೀತಿಯ ಪೋಡಿಗೆ ಪಿಲ್ಲಿ ಪಂಡ ಒಂಜಿ ರೀತಿಯ ಪೋಡಿಗೆ ಪೆತ್ತ ಪಂಡ ಬಾರಿ ಸಾಧು ಈ ರೀತಿಯ ಕಲ್ಪನೆ ಉಂಡು ಅವು ಸರಿಯಿಲ್ಲ ಐತೈತ ಸ್ವಭಾವನು ಮನುಷ್ಯ ಅರ್ಥ ಮಲ್ತಿಲೆಕ್ಕೋನೆ ಅವನ ಗ್ರಹಿಕೆ ಮಲ್ತದ ಅವನ ಆಚರಣೆ ಕನ್ಪೆ ಅವ್ರು ತಪ್ಪು ಪನ್ಪಿನ ಹತ್ತು ಆಂಡ ನೆಕ್ಲ ಅಂಚೆನೆ ಆಟಿಡ್ಲ ಅಂಚೆನೆ ಒವ್ವೊವು ಆಚರಣೆ ಉಂಡು ಯಾನ್ ಪನ್ಲೆಕ್ಕನೆ ನಮ್ಮ ಮರ್ದುಲುಪ್ಪು ನಮ್ಮ ಆಹಾರ ಪದ್ಧತಿ ಉಪ್ಪು ನಮ್ಮ ಗೊಬ್ಬುಲುಪ್ಪು ಒಂದು ಪೂರ ಆ ಬರ್ಸಕಾಲಗೂ ಬೋಡಾಯಿ ಲೆಕ್ಕ ಉಪ್ಪುನೆ ನಮ್ಮ ತೂವರ ಸಾಧ್ಯ ಆ ನೆಲೆಟ್ ನಮ್ಮ ಆಟಿದ ಆಚರಣೆನೇನು ಅರ್ಥ ಮಲ್ತ ನೋಡು ಅರ್ಥ ಯಾನ್ ದಾಯಗು నేను ಪನೊಂದುಲ್ಲ ಪಂಡ ಇತ್ತೆಲ ಔದಾಲ ಬುರ್ಚಾಂದಿನ ಹತ್ತು ಅತೆ ಖಂಡಿತವಾದ ದುಂಬುದ ಕಾಲದ ಖಂಡಿತ ಆಚರಣೆಲು ದಯಪಂಡ ಬರ್ಸವರ್ಪಿನಿ ಸತ್ಯ ಐತೆ ಕೀರಿ ಕಟ್ಟದ ಬರ್ಸ ಅವನ ಈ ಸರ್ತಿ ನಮ್ಮ ತೂತ ಕೀರಿ ಕಟ್ಟದ ಬರ್ಸವರ್ಪಿನಿ ಸತ್ಯ ಅಂಚಾದುಪ್ಪನಾಗ ಆ ಕಾಲೋಗು ಬೋಡಾಯನಂಚಿನ ಆಹಾರ ವ್ಯವಸ್ಥೆ ಆ ಕಾಲೋಗು ಬೋಡಾಯನಂಚಿನ ಕ್ರೀಡಾ ವ್ಯವಸ್ಥೆ ಆ ಕಾಲೋಗು ಬೋಡಾಯನಂಚಿನ ಆಚರಣೆಯನ್ನು ಬೊಡ್ಡ ಬದಲಾಪಣದ ಅನ್ನ ದಯಪಂಡ ಕಾಲ ಬದಲಾಯಲೆಕ್ಕನೆ ಆಚರಣೆಯಲ್ಲಿ ಬದಲಾವಣೆ ಪೋಪುಂಡು ಅಂಚಾದುಪ್ಪನಾಗ ಒಂದೇನು ತೆರಿಂಡ ಉದಾಹರಣೆ ಪನ್ಪ ಆಹಾರ ಪದ್ಧತಿ ನಮ್ಮ ತೆನಸದ ಬಗ್ಗೆ ತೆನಸದ ಬಗ್ಗೆ ಪಾತೆರ್ನಂಚಿನ ಸಂದರ್ಭಗಳು ದುಂಬುದ ಕಾಲೊಡಿತು ಮಾತ ಓ ಪಂಡಲ ಮೂಲ ಕಾರಣದಾದ ಪಂಡ ಒಂಜಿ ಕೀರಿ ಕಟ್ಟದ ಬರ್ಸ ಬರ್ಪುಂಡು ನಿಕುಲು ಅಪಗದ ನಮ್ಮ ಅಪಗದ ಮಲ್ಲ ಮಟ್ಟಡು ಪಿದಾಯಿ ಪದ ಬೇಲೆ ಮಲ್ಪರ ಆಪುಜಿ ಬೇಲೆ ಇಜ್ಜಿ ದಯಪಂಡ ಕೃಷಿ ಕೆಲಸಲು ಕಾರ್ತೆಲ್ಡು ಮುಗಿದುಪ್ಪುಂಡು ಬೇಸೋಡು ಆರಂಭ ಆಪುಂಡು ಕೊನೆತ್ ಕಾರ್ತೆಲ್ಡು ಮುಗಿದುಪ್ಪುಂಡು ನಡೆದಾದುಪ್ಪುಂಡು ಕೀರಿ ಕಟ್ಟದ ಬರ್ಸ ಬರೊಂದುಪ್ಪುಂಡು ಪಿದಾಯಿ ಪೋಯರ ಆಪುಜಿ ತರ ಪಿದಾಯಿ ಪಾಡ್ರ ಆಪುಜಿ ಅಂಚಿನ ಸಂದರ್ಭಡು ದಾದ ಮಲ್ಪೇರು ಪಂಡ ಇಲ್ಲದವಲೇ ಉಪ್ಪುಡಾಪುಂಡು ಒಂಜಿ ಕುಡುಮಿ ಸಮಸ್ಯೆ ಉಂಡವಲ್ಲ ಹೌದಾದ ಪಂಡ ಒಂಜಿ ತುಳುನಾಡದ ಒಂಜಿ 5 ವರ್ಷದ ದುಂಬುದ ಎಂಕುಲು ಅನುಭವಿಸಿದ ನಾವು ಬಹುಶಃ ಇರ್ನಾ ಕಾಲಕ್ಕೆ ಬಂದ ಒಂದ ಕಡಿಮೆ ರಡ್ಡು ವರ್ಗ ಒಂಜಿ ಶ್ರೀಮಂತ ವರ್ಗ ಒಂಜಿ ಬಡ ವರ್ಗ ಜಾತಿದಲ್ಲ ಮಾತ ಜಾತಿಡ್ಲ ಬಡವಿರುತ್ತೆ ಅಂಚಾದುಪ್ಪನಾಗ ಶ್ರೀಮಂತ ವರ್ಗ ಬಾರಿ ಕಡಿಮೆ ಗುತ್ತು ಬರ್ಕೆ ಅಕ್ಲು ಮಕ್ಕಳು ಇತ್ತೇರು ತುಂಬದ ಕಾಲಡು ಶ್ರೀಮಂತ ಲೆಕ್ಕದ ಹೆಚ್ಚಿನ ಸಂಖ್ಯೆ ಪುನಕಲು ಬಡವೆ ಪಾರತೋಡೆ ಇತ್ತೇರು ಅಂಚೆ ನಮ್ಮ ತುಳುನಾಡು ತುಂಡಲ ಹೆಚ್ಚಿನ ಸಂಖ್ಯೆ ಬಡವರಿತ್ತೇರು ಅಂಚಾದಪ್ಪನಾಗ ಪಿದಾಯಿ ಪೋದು ಕೆಲಸ ಮಲ್ತದು ಸಂಪಾದನೆ ಮಲ್ತದು ಕಂಪಿನ ಸ್ಥಿತಿ ತಕಲು ಇಜ್ಜೆ ವರ್ಷ ಬಂದ ಅಂಚಾದಪ್ಪನಾಗ ಪ್ರಕೃತಿ ತಿಕ್ಕುನಂಚಿನ ವಸ್ತುಲು ತೇವು ತ್ವಜಂಕ್ ತಿಮರೆ ಅಂತ ಇಂಚಿನ ವಸ್ತುಲೇನು ಕಂತದು ಅವೇನು ಅಟಿಲ್ ಮಲ್ತೊಂದು
ಕ್ಯಾನದ ಪುಂಡಿ ಅವೇನು ಪೂರ ಕಂತದ್ದು ಅಟಿಲ್ ಮಲ್ತದ್ದು ತಿನ್ನುತ್ತೇರು ದಾಯಪಡ ಒಂಜಿ ಬಡತನದ ಕಾರಣ ಬಡತನದ ಕಾರಣ ರಡ್ನೇ ಕಾರಣ ಕೀರಿಕಟ್ಟದ ಬರ್ಸ ಬಂಪಿನಂಚಿನ ಸಂದರ್ಭಡು ನಮ್ಮ ದೇಹದ ಶೀತ ಬಕ್ಕ ಉಷ್ಣನು ಒಂಜಿ ಸಮಸ್ಥಿತಿ ಕನ್ನಡ ಆಪುಣು ಒಂಜಿ ವಿಷಯ ನಾನು ಮೂಲ ಪನ್ನಡ ಒಪ್ಪುಣು ಒವ್ವೇ ಒಂಜಿ ಸಂಸ್ಕೃತಿ ಇದು ಮಾತಲ ಮೂಢನಂಬಿಕೆ ಅತ್ತು ಮೂಢನಂಬಿಕೆ ಇಜ್ಜಿನ ಬಂದ್ಬುಜ ಮಾತಲ ಮೂಢನಂಬಿಕೆ ಜನ ಒಂಜಿ ಇಂದು ಬರ್ಪುಣು ಒಂಜಿ ಸಾಮಾನ್ಯ ಮನುಷ್ಯಲ ಗ್ರಾಮೀಣ ರೈತೆಲ ಆ ಅದ್ಭುತ ಪ್ರಕೃತಿ ಶಾಸ್ತ್ರಜ್ಞೆ ದಯಪಂಡ ಯಾನು ಬರವುಡು ಕಲ್ಪಾವೆ ಜೋಕಲೆಗೆ ಅವು ಮುಖ್ಯ ಅತ್ತು ಆ ತೂಪೆ ಒಂಜಿ ಪಕ್ಕಿನ ತೂಪೆ ಒಂಜಿ ಮರನ್ ತೂಪೆ ಆ ಮರನ್ ತೂತುವುದು ಆ ಮರದ ಪ್ರಯೋಜನ ಆ ಮರದಾದ ಅನುಭವದ ನೆಲೆಟ್ಟು ಅಂಚಾದ ಉಪ್ಪುನಾಗ ಆ ಅನುಭವದ ನೆಲೆಟ್ಟು ಕಂಡುಕೊಂಡಿನಂಚಿನ ಆಹಾರ ಪದ್ಧತಿ ಉಪ್ಪು ಅತರ ತನಸು ಉಪ್ಪು ನಮ್ಮ ಅತರ ಓವೆ ಆಟಿದ ನಮ್ಮ ಆಯುರ್ವೇದ ಶಾಸ್ತ್ರ ಅಲ್ಲ ಐನೇ ಬಂದ್ಬಿಡು ಮರಿಯಲ್ಲಾಗ ಒಯ್ನು ತಿನ್ನೋಡು ಖಂಡಿತವಾದ್ಲ ಅರೆಗಲ್ಲಡು ಒಯ್ನು ತಿನ್ನೋಡು ಖಂಡಿತವಾದ್ಲ ಅಂಚಾದ ಉಪ್ಪುನಾಗ ಈ ತೇವು ಉಪ್ಪಡು ಸೊಪ್ಪು ಗೆಡ್ಡೆಗೆನಸುಲು నేను పూర ಹೆಚ್ಚು ಕಷಾಯಲು నేను పూರ ಹೆಚ್ಚು ಉಪಯೋಗ ಮಲ್ಪನ ಸಾಧ್ಯತೆ ಅಂತ ಉಪನಾಮ ಇದು ಎರಡನೇ ಕಾರಣ ಒಂಜಿ ವೈಜ್ಞಾನಿಕವಾಯಿನ ಇತ್ತನಮೇಟ ಇಟ್ಟು ವೈಜ್ಞಾನಿಕ ಖಂಡಿತ ಔದಾಯಗ ಪಂಡ ಇಟ್ಕೊಂಜುಂಡು ಉಪ್ಪಡ ಪಚ್ಚರು ಉಪ್ಪಡು ಅತ್ರ ಈ ನಮ್ಮ ಕುಕ್ಕುನು ನೀರು ಪಾಡು ಅತ್ರ ಬೋಲೆ ನೀರು ಪಾಡುದು ಉಪ್ಪಡು ಅತ್ರ ಬೋಲೆಗೆ ಮಣ್ಣು ಮುರ್ಕಾದ ಪುರ ಅವೇನು ರಕ್ಷಣೆ ಮಲ್ ದೀಪಿನ ಒಪ್ಪಾಡು ದಾಯಕ ಬಂಡ ಆಹಾರ ತಿಕ್ಕುಜಿ ಅಪಗ ಅವೇನು ಸಂರಕ್ಷಣೆ ಮಲ್ಪರೆ ಬೇತೆ ಬೇತೆ ವಿಧಾನನು ಮನುಷ್ಯ ಬೇತೆ ಬೇತೆ ಸಂಸ್ಕೃತಿ ಕಂಡುಕೊಳ್ತೆ ಐತ ಒಂಜಿ ವಿಧಾನ ಒಂದು ಬಂಡ ಕುಕ್ಕು ಒಂಜಿ 2 ತಿಂಗಳು ಬೈಪಾದ್ಲ ಪಾಡೋಲಿ ಬೈಪಾಂದೆಲ್ಲ ಪಾಡೋಲಿ ಬೈಪಾಂದೆ ಪಾಂಡ ಕಜಿಪು ಕಾಪುಂಡ ಬೈಪಾದ ಪಾಂಡ ಚಟ್ನಿ ಕಾಪುಂಡ ಅಂಚಾದ ಉಪ್ಪುನಾಗ ದಾಯಕ ಬಂಡ ಆಹಾರದ ಕೊರತೆಯನ್ನು ನೀಗಿಸುನ ಒಂಜಿ ಸಾಧಿಲ ಅವೇನು ಪಂಡ್ರೆ ನಮ್ಮ ಸಾಧ್ಯ ನಿಂತುವರ ಸಾಧ್ಯ ಅಂಚಾದುಪ್ಪನಾಗ ಒಂಜಿ ಆಹಾರ ಪದ್ಧತಿಗಳ ಒಂಜಿ ಕರೆತ ಆಹಾರ ಪದ್ಧತಿಗಳ ಅಥವಾ ತಿನಸುಗಳ ಆ ಸಂಸ್ಕೃತಿಗಳ ಬಾರಿ ಮುಟ್ಟದ ಸಂಪರ್ಕ ಸಂಬಂಧ ಉಪ್ಪುನೆ ನಮ್ಮ ತೂವರ ಸಾಧ್ಯ ಆಟಿದ ಸಮಯ ಅಂಚಾದುಪ್ಪನಾಗ ಅವೇನೇ ಇದು ಗೊಬ್ಬುಲೆಗೆ ಬರ್ಕ ಗೊಬ್ಬು ಅಂತ ಇருந்து ಸಾಮಾನ್ಯವಾದ ಆಟಿದ ಗೊಬ್ಬು ಪನ್ಪಿನ್ನಮ್ಮ ಚೆನ್ನಮಣೆ ಇಲ್ಲದವಲೇ ಗೊಬ್ಬು ನಂಚಿತನ ಖಂಡಿತವಾದ ಇಲ್ಲದೊಲದನ್ನ ಪಿದಾಯ ಪಯರಾಪುಜಿ ಈ ಗೊಬ್ಬು ಖಾಲಿ ತುಳುನಾಡಿಗೆ ಮಾತ್ರ ಸೀಮಿತ ಆಯ್ನತ್ತು ದಕ್ಷಿಣ ಏಷ್ಯಾದ ಬೇತೆ ಬೇತೆ ಪ್ರದೇಶಗಳು ಈ ಗೊಬ್ಬು ನಮ್ಮ ತೂರ ಸಾಧ್ಯ ಆಂಡ ತುಳುನಾಡಿಗೆ ಚೆನ್ನೈ ಗೊಬ್ಬುಗಳ ಒಂದು ಸಾಂಸ್ಕೃತಿಕ ಸಂಬಂಧ ಉಂಟು ಅಂತ ಈ ಸಾಂಸ್ಕೃತಿಕ ಸಂಬಂಧನು ನಮ್ಮ ಅರ್ಥ ಮಲ್ತೊಂಡ ಅಪ್ಪಗ ತುಳುನಾಡುಗಳ ಮುಂತ ಸಂಸ್ಕೃತಿಗಳ ಈ ಗೊಬ್ಬುಗಳ ಒಪ್ಪನ ಸಂಬಂಧ ಸಾಧ್ಯ ಸರಿ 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 ಚೆನ್ನೈ ಮನೆ ಅವು ನಮ್ಮ ಒಂಜಿ ಸಾಂಸ್ಕೃತಿಕ ನಮ್ಮ ಬದುಕು ನಮ್ಮ ನಂಬಿಕೆ ಎಂಚ ಮಿಳಿತಾತನ ಪನ್ಪಿನ ನಮ್ಮ ತೂವರ ಸಾಧ್ಯ ಉದಾಹರಣೆ ಪನ್ಪುಂದಾಂಡ ಆಟಿಡ್ ನಮ್ಮ ಅಟ್ಟೋಡಿತಿನ ಚೆನ್ನೈ ಮನೆ ದೆಪ್ಪುವೇರ್ ಆ ಸಮಯ ನಮ್ಮ ಅಟ್ಟರ್ದಿದುಪ್ಪ ಹೌದು ಸೋಣ ಬಣ್ಣಾಗ ಮಾತ ದುಂಬುದೇನು ಪಿದಾಯ ಪಾಡ್ನು ಉಂಡು ಅವೇನು ದೆಕ್ಕದ ಬಕ್ಕುಲಾಯ ಪಾಡ್ನು ಉಂಡು ಆಟಿ ಪಿದಾಯ ಪಾಡ್ನು ಅಂತ ಪೆರೆ ಮಾತ ವಸ್ತುಲೇನವರ ಪಿದಾಯ ಪಾಡ್ದು ಅಪ್ಪಗ ಚೆನ್ನೈ ಮಣ್ಣೆಯನ್ನ ಅಟ್ಟೋ ಪಾಡಂತೇರು ಒಂಜಿ ಕಾರಣ ನೆಕ್ ಇತ ಸಂಸ್ಕೃತಿಗಳ ತುಳುನಾಡ ಸಂಸ್ಕೃತಿಗಳ ಚೆನ್ನೈ ಮನೆ ಕುಪ್ಪನ ಸಂಬಂಧ ಗುಪ್ಪುನ ಐತ ಪಿರೋಡ್ದುಪ್ಪನ ಅರ್ಥದಾದ ಅಂದ್ ಎಂಕ್ ಬಾರಿ ಆಸೆ ಒಪ್ಪುನ ಅಥವಾ ಎಂಕ್ ಬಾರಿ ಒಂಜಿ ಕುತೂಹಲ ಒಪ್ಪುನ ಐಡ್ದಾತ್ರ ಈಗ ಚೆನ್ನೈ ಮನೆ ದಾಯಗ ಆಟಿದ ಆಟ ಅಣಿಗಿರೆಕ್ಕಲ ಪನ್ಲೆಕ್ಕನೆ ಒಂಜಿ ಕೀರಿ ಕಟ್ಟಿದ ಬರ್ಸವಾಯ ಪೂಜೆ ಅಂಚಾದ ಉಲಾಯ್ಕೂರ್ನು ಗೊಬ್ಬುಯರು ಸರಿ ಒಪ್ಪಿಗ ಐತೊಟ್ಟುಗು ಇಡೀ ಚೆನ್ನೈ ಮನೆ ತುಯ್ಯರಡ ಇಡೀ ಚೆನ್ನೈ ಮನೆ ಐಟ್ ಎನ್ನ ಎಂಕ್ ಯಾನ ಅಧ್ಯಯನ ಮಲ್ದಿನಟ್ಟು ಸುಮಾರು 29 ಗೊಬ್ಬುಲು ತಿಕ್ಕೊಂಡು ಪುದರ್ ತಿಕ್ಕೊಂಡು ಐಟ್ ಒಂಜಿ 17 ಗೊಬ್ಬುದ ವಿವರಗಳು ತಿಕ್ಕೊಂಡು ಚೆನ್ನೈ ಆಟ ಉಪ್ಪು ಜೋಡು ಪೆರ್ಗ ಉಪ್ಪು ಬುಲೆ ಪೆರ್ಗ ಉಪ್ಪು ಸೀತೆ ಆಟ ಉಪ್ಪು ಒರಿಯ ಗೊಬ್ಬುನ ಆಟ ಸೀತೆ ಆಟ ಉಪ್ಪು ಇಂಚಿನ ಬೇತೆ ಬೇತೆ ಗೊಬ್ಬುಲಿನ ನಮ್ಮ ತೂವರ ಸಾಧ್ಯ ಇಂಚ ಉಪ್ಪುನಾಗ ಈ ಗೊಬ್ಬುಲಿನ ಇತ್ತ ಚೆನ್ನೈ ಮನೆ ತೂಂಡ ಇತ್ತ ಬುಲೆ ಪೆರ್ಗ ಐಟ್
ಏಳ್ಕೋನ ನೆಟ ಉಪ್ಪುಂಡು ಏಳ್ಕೋನ ಅಂಚಿಡ್ದು ಉಪ್ಪುಂಡು ಮೂಲೊಂಜಿ ಅದೇ ಉಪ್ಪುಂಡು ಅಂದ್ ಅದೇ ಉಪ್ಪುಂಡು ಅಂದ್ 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 ನಮ್ಮ ಗೊಬ್ಬೊಂದು ಪೋಪ ಅಂದ್ ಗೊಬ್ಬೊಂದು ಪೋದು ಒಂಜಿ ಆದ ಅವನು ಪೊರಿದೆತ್ತದು ಅದೆಟ್ಟು ಪಾಡು ಅಂದ್ ಪಾಡುವ ಏರ್ನ ಕೋಣೆ ಹೆಚ್ಚು ಖಾಲಿ ಹಾಪುಂಡು ಅಕ್ಲು ಸೋಪು ಇರು ಆಟೋ ಅಂದ್ ಆ ಗೊಬ್ಬುಡು ಇತ್ತ ಸೋಪು ಸೋಲ್ತೇರಂದ್ ಅಂದ್ ಸೋಂತೇರಂದ ಅರ್ಥ ಅವನು ಉಪಯೋಗ ಮಲ್ಪುನಂಚಿನ ಬುಲೆ ಉಪ್ಪಡು ಅದೇ ಉಪ್ಪಡು ಪೆರ್ಗ ಉಪ್ಪಡು ಒಂದು ಪೂರ ಕೃಷಿ ಸಂಸ್ಕೃತಿಗೆ ಸಂಬಂಧಪಟ್ಟಿನಂಚಿನ ಪಾರಿಭಾಷಿಕ ಪದ ತುಲೆ ಬಾರಿ ಖಾಲಿ ಒಂಜಿ ಗೊಬ್ಬತ್ತು ಗೊಬ್ಬತ್ತು ಕುಡೊಂದು ಯಾನು ಪನ್ನಡು ಮೂಲು ಯಾನು ಗೊಬ್ಬುದ ಬಗ್ಗೆ ಸಂಶೋಧನೆ ಮಲ್ಪನಂಚಿನ ಸಂದರ್ಭಡು ಕಂಡುಕೊಂಡು ಒವ್ವೇ ಗೊಬ್ಬು ಉಪ್ಪಾಡು ತುಳುನಾಡು ಗೊಬ್ಬು ನಂಜಿ ತುಳುನಾಡಂದ ಅತ್ತು ಇಡೀ ವಿಶ್ವಡು ಗೊಬ್ಬು ನಂಚಿನ ಒವ್ವೇ ಗೊಬ್ಬು ಉಪ್ಪಾಡು ಅವು ಖಾಲಿ ಗೊಬ್ಬು ಗೊಬ್ಬತ್ತು ಖಾಲಿ ಮನೋರಂಜನೆಗೆ ಹತ್ರ ಉಪ್ಪುನ ಪಿರವುಡೊಂಜಿ ಸಂಸ್ಕೃತಿ ಸಂಸ್ಕೃತಿನ ಸಂವಹನ ಮಲ್ಪನಂಚಿನ ಒಂಜಿ ಶಕ್ತಿ ಐಕೊಂಡು ಗೊಬ್ಬುಲೆಗೆ ಇದು ಬಾರಿ ಮುಖ್ಯ ಸಂಸ್ಕೃತಿನ ಸಂವಹನ ಮಲ್ಪನಂಚಿನ ಒಂಜಿ ಶಕ್ತಿ ಮಲ್ಲ ಒಂಜಿ ಅಂದ್ ಒಂಜಿ ರೀತಿ ನಮ್ಮ ಇಂಗ್ಲಿಷ್ ಪನ್ಪ ಸೋಷಲೈಸೇಷನ್ ಸಾಮಾಜೀಕರಣ ಅಂತ ಆ ಸಾಮಾಜೀಕರಣದ ಪ್ರಕ್ರಿಯೆನು ಗೊಬ್ಬಲೆಡ್ತು ತೂಯರ ಸಾಧ್ಯ ಆಟಿದ ನಮ್ಮ ಚೆನ್ನಡ್ಲಾವೆನ್ ತೂಯರ ಸಾಧ್ಯ ಉಂಟು ತುಳುತುಡಾರು ಒಂಜಿ ಪಾತ್ರಕತೆಕ್ ಬೊಕ್ಕ ಅನಿಕ್ಲೇನು ಪಿರಾನು ಎದುಕೊನೊಂದುಲ್ಲೆ ಆಟಿದ ಆಚಾರ ವಿಚಾರದಾದ ಈ ಪನ್ಪನ ಈ ಒಂಜಿ ಇನ್ನಿತ ಪಾತ್ರಕತೆಟ್ ಡಾಕ್ಟರ್ ಗಣ್ಣಾಥ್ ಎಕ್ಕಾರ್ ಎಂಬೇರು ನಮ್ಮಟ ಈ ಪೊರ್ತುಡು ಪಾತೆರೊಂದುಲ್ಲೇರು ಅಂತ ನಮ್ಮ ಪಾತೆರ್ನಾಗ ಚೆನ್ನಮನೆತ ವಿಚಾರ ಐರು ಪಾತೆರೊಂತಾರೆ ಖಂಡಿತ ಈ ಚೆನ್ನಮನೆತ ಯಾನೆಕಡೆ ಪನ್ಲೆಕ್ಕನೆ ಅವೇನು ತೂನಗ ಇಡೀ ಕೃಷಿ ವ್ಯವಸ್ಥೆದ ಅಂಚಾದ ಕೆಲವು ನಿಷೇಧಲುಂಡು ಏರ್ ಗೊಬ್ಬರ ಬಲ್ಲಿ ಗೊಬ್ಬರ ಬಲ್ಲಿ ಬೆಗದಿ ಪಲ್ಲಿ ಗೊಬ್ಬರ ಬಲ್ಲಿ ಕಣ್ಣನೆ ಬಡದಿ ಗೊಬ್ಬರ ಬಲ್ಲಿ ಕೆಲವು ಕಡೆ ಮೆಗ್ಗೆ ಪಲ್ಲೆ ಗೊಬ್ಬರ ಬಲ್ಲಿ ಉಂಡು ಕೆಲವು ಪ್ರದೇಶ ನಮ್ಮ ಉಲಂಚಿನ ಇಂಕ್ ತಿಕ್ಕದಜಿ ಉದು ದಾಯಿಗೆ ಬಂಡ ನಮ್ಮಡ ಯಾನ ಕಡೆ ಪನ್ನಕನೆ ಅಳಿಯ ಕಟ್ ಮಾತ್ರ ಪ್ರಧಾನ ಉನ್ನೇನ್ ತೂನಾಗ ಒಂದು ಭೂಮಿದ ಕಲ್ಪನೆ ಬರ್ಪುಡು ಆಸ್ತಿದ ಮನುಷ್ಯಗೆ ರಡ್ಡು ಮನಸ್ಸು ಒಂಜಿ ಪರೋಕ್ಷವಾಯಿನ ಒಂಜಿ ಪ್ರತ್ಯಕ್ಷವಾಯಿನ ಕೆಲವು ಸಲ ಪರೋಕ್ಷವಾದ ಆ ರೀತಿದ ಯೋಚನೆ ಬತ್ತಂಡ ಅವು ಲಡಾಯಿ ಸಾಧ್ಯ ಆಪುಡು ಅಂಚಾದ ಈ ರೀತಿದ ನಿಷೇಧ ಬರ್ಪಿನ ನಮ್ಮ ತೂಯರ ಸಾಧ್ಯ ಹಬ್ಬಗದಾರಗನ ಕತೆ ಉಂಡು ಮಾತ್ರ ಜನ ಮಾತ್ರ ಗೊತ್ತು ನಾವೇನು ಪಂದ್ರೆ ಪೋಪುಜಿ ಅಂಚಾದ ಉಪ್ಪನಾಗ ಈ ಗೊಬ್ಬುಗುಲ ಆಟಿಗಳ ಉಪ್ಪನಂಚಿನ ಸಂಬಂಧ ನಮ್ಮ ತೂಯರ ಸಾಧ್ಯ ಗೊಬ್ಬುಗುಲ ಆಟಿ ತಿಂಗುಲುಗಳ ಉಪ್ಪನಂಚಿನ ಸಂಬಂಧ ದಯಪಂಡ ಎಂಚಿನ ಏನಾಕಡೆ ಪ್ರಕೃತಿಯಿಂದ ಬಂಡ ಈ ಗೊಬ್ಬುದ ಸ್ವರೂಪಲ್ಲ ನಿರ್ಧಾರ ಮಲ್ಲಿನ ಪ್ರಕೃತಿ ದಯಪಂಡ ಕೀರಿ ಕಡದ ಬರ್ಸ ಬರ್ಪುಂಡು ಐಕ್ ಸಂಬಂಧಪಟ್ಟ ವಿಚಾರ ಪೂರ ಗೊಬ್ಬುದ ಉಲ ಎಲ್ಲ ಉಂಟು ಒಂದು ಒಂಜಿ ಕುಡೊಂಜಾನ ಪ್ರಸ್ತಾಪ ಮಲ್ಪೋಡ ಆಯ್ನಿ ಆಟಿ ಅಮಾವಾಸ್ಯೆ ಆಟಿದ ಅಮಾವಾಸ್ಯೆ ಕೆಲವು ಒಂಜಿ ಆನಿದಾನೆ ಕಾಂಡಲಕ್ಕದು ಪಾಲದ ಕೆತ್ತದ ಪೇರು ಪರ್ಪ ಅಂದ್ ಅವು ಇನಿಕ್ಕಲ ಮತ್ತೆ ಪೇಂಟೆ ಮಲ್ಲ ಆನಂದ ಆಂಡಲ್ಲ ಐನೊಂಜಿ ಮಾತಾ ಕಡೆಟ್ಲ ಮಾತಾ ಊರುಡ್ಲ ಐನೊಂಜಿ ಖಂಡಿತಾರಣೆ ಮನ್ಪುನ ಬಕ್ಕ ಇನ್ನಿತ ಸಂದರ್ಭ ಕೆಲವು ಕಡೆಟ್ ಒಂಜಿನ ಎಲ್ಲೆಲ್ಲಿ ಆಯುರ್ವೇದಿಕ್ ಆಸ್ಪತ್ರೆ ದಕ್ಕಲ ಕ್ಲಿನಿಕ್ ದಕ್ಕಲ ಒಂಜಿ ಕಷಾಯನ ಕಾಂಡಲಿತ್ತು ಕೊರ್ಪುನ ಖಂಡಿತ ಅವು ಹೆಂಚಿನ ಪಂಡ ಒಂಜಿ ನಂಬಿಕೆ ಉಂಡಾಯ್ತು ಅವು ಹೆಂಚಿನ ಪಂಡ ಉರುಡುಪ್ಪುನ ಪೂರಾ ಮರ್ದುಲ್ಲ ಆನಿದ ದಿನೊಟ್ಟು ಆ ಮರಟ್ಟು ಸೇರುಂಡು ಅನ್ಪಿನ ನಂಬಿಕೆ ಪಾಲದ ಮರಟ್ಟು ಬಹುಶಃ ಅವನ್ ತೂರ ಪಂಡ ಅವು ಮಕ್ಳು ಆಯುರ್ವೇದಕ್ಲೆ ಪನೋಡ ಅವು ದಾಯಗ ಐತ ಪುರ ರಾಸಾಯನಿಕ ಪುರ ಎಂಚಿನ ಉಂಡು ಪನ್ಪಿನ ಅಕ್ಲೆ ಪನೋಡ ಅಂಡ ಎನ್ನ ಒಂಜಿ ಊಹನದ ಪ್ರಕಾರ ಆ ಕಹಿದಾದ ಉಂಡು ಕೈಪೆ ಅಂದ್ ಜಾಸ್ತಿ ಪರ್ರಬಲ್ಲಿ ಪೇರವೇನು ಕಹಿದಾದ ಉಂಡು ಕೈಪೆದಾದ ಉಂಡು ಆ ಕೈಪೆ ಬಹುಶಃ ದೇಹೋಡತ್ತಿನಂಚಿನ ಕೆಲವು ನಮ್ಮ ಬುರ್ಚಾಂದಿನ ಪಿದೈಪಾಡಿನಂಚಿನ ಶಕ್ತಿ ಐಕುಂಡು ಪನ್ಪಿನಂಚಿನ ಒಂದು ಕಲ್ಪನೆ ಉಂಟು ಐತೋಟಕ್ಕೆ ಬೆಲ್ಲಲಾಗ ಕೊರ್ಪೇರು ನಮ್ಮ ಮರ್ದು ಬನ್ಪನ ಯಾಪಲ್ಲ ಒಂದು ಕೈಪೇನೆ ಎಪ್ಪುಂಡು ಖಂಡಿತ ಜೋಕಲೆ ಕೊರ್ಪನ ಸಂದರ್ಭ ಮಾತ್ರ ಅಂತ ಚೀಪೆ ಬಂತದ ತೆಗೆತನೆ ಇಟ್ಟ ಜನ ಕೊರ್ಪನ ಉಂಡತ್ತಂದೆ ಇಜ್ಜಿಂದಾಂಡ ಹೂವೇ ಮರ್ದಲ್ಲ ಖಂಡಿತ ಇತ್ತದ ಕಾಲಲ್ಲ ನಮ್ಮ ಮತ್ತೆ ಇಂಗ್ಲಿಷ್ ಮರದೇ ಅದು ಪಡ್ ಕೈಪೇನೆ ತೊಲೆ ಅಂದ ಐದು ಬಕ್ಕ ಮೆಂತದ ಗಂಜಿ ತಿನ್ರೆ ಉಂಟು ಅಂದ್ ಮೆಂತದ ಗಂಜಿ ಮಲ್ತದು ಐಕ್ ಬೆಲ್ಲ ಪಾಡ್ಬೇರು ಅವು ಬಳಂತರಿತ ನುಪ್ಪು ಐಕ್ ಬೆಲ್ಲ ಪಾಡ್ದು ಮೆಂತೆ ಪಾಡ್ದು ಬೈಪಾದು ನಮ್ಮ ಒಣಸ್ ಮಲ್ಪ ಅವಲ ಒಂಜಿ ಬಹಳ ಪೌಷ್ಟಿಕವಾಯಿನ ಆಹಾರ ದಯಪಂಡ ಆ ಕಾಲೋಡು ನಮ್ಮ ಇತ ವಿಟಮಿನ್ ಬಗ್ಗೆ ಪಾತ್ರ ಎ ವಿಟಮಿನ್ ಬಿ ವಿಟಮಿನ್ ಸಿ ವಿಟಮಿನ್ ಬೇರೆ ಬೇರೆ ವಿಟಮಿನ್ ಬಗ್ಗೆ ಪಾತಿರುವ
ನಮ್ಮ ದುಂಬುದಕ್ಕಲು ವಿಟಮಿನ್ದ ಬಗ್ಗೆ ಪಾತಿರ್ಜೇಡಲ್ಲ ಅವೇನು ಒಂಜಿ ವೈಜ್ಞಾನಿಕ ಭಾಷೆ ಪಾತಿರ್ಜೇಡಲ್ಲ ಪರಿಕಲ್ಪನೆ ಇತ್ತು ತೆನಸು ತಿಂಡಿ ತೆನಸು ಇದು ಜೀವಗೆಂಚಿನ ಎಡ್ಡೆ ಒಯ್ಕೆ ಎಡ್ಡೆ ಕಣ್ಣು ಗೋವು ಎಡ್ಡೆ ಕಾರು ಗೋವು ಎಡ್ಡೆ ತರೆ ಗೋವು ಎಡ್ಡೆ ಆ ರೀತಿದ ಒಂಜಿ ಕಲ್ಪನೆ ಇತ್ತು ಅಂಚಾದ ಉಪ್ಪನಾಗ ಇಂಜ ನಮ್ಮ ಮೆಂತೆದ ಗಂಜಿ ಒಣಸ್ ಮಲ್ಪವನ ಅವು ಭಾರಿ ಪೌಷ್ಟಿಕವಾಯಿನ ಇವನು ಪೆದ್ದದಲ್ಲೇಗ್ಲ ಅವೇನು ಕೊರ್ಪೇರು ಮಲ್ತದ ಮೆಂತೆದ ಗಂಜಿನ ದಯಪಂಡ ಪೌಷ್ಟಿಕವಾಯಿನ ಒಂಜಿ ಶಕ್ತಿ ಕೊರ್ಪಿನ ಅಂಚಿನ ಆಹಾರ ಪಂಪಿನ ಕಾರಣ ನೋಡದಾತ್ರ ಅವೇನು ಕೊರ್ಪೇರು ಐಡ್ದು ಬೊಕ್ಕ ಒಂಜಿ ಕಾಯರ್ದ ಮರತ್ತ ಒಂಜಿ ದಂಟನು ಕಾಯರದ ಮರತ್ತ ಒಂಜಿ ಗೆಲ್ಲನು ಕೊಣದು ಕಂಡದ ನಡುಟು ಊರುವೇರು ಔದಾಯಗ ಬಂಡ ರಡ್ಡು ನಂಬಿಕೆ ಒಂಜಿ ಮಾರಿಲು ಪುರ ಪೋಡ ದೂರ ಎರನಲ ಕಣ್ಣು ಪುರ ಬಲ್ಲೆ ಆ ರೀತಿದ ಕಲ್ಪನೆ ಬೊಕ್ಕ ಒಂಜಿ ರೀತಿದ ಬಲ ಒಂಜಿ ಇಡೀ ಕಂಡೋಗು ಎಂಚ ಕಂಬುಲೋಡು ಪೂಕಾರವಾಕುವೆರ ಆ ರೀತಿಯ ಒಂಜಿ ಬಲ ಕೊರ್ಪಿನ ಸಾಧ್ಯತೆ ಎಲ್ಲ ಉಂಟು ಅವೇನು ನಮ್ಮ ತೂವೆರ ಸಾಧ್ಯ ಐಡ್ದು ಬೊಕ್ಕ ನಮ್ಮ ನಂಬಿಕೆಗೆ ಬತ್ತಂಡ ಆರಾಧನೆಗೆ ಬತ್ತನ ಆರಾಧನೆದ ನಂಬಿಕೆಗೆ ನಮ್ಮ ಬತ್ತನ್ನ ಅಂಡ ಈ ನಂಬಿ ನೆಟ್ಲ ಆಯ್ತ ಈ ಅಟಿದ ಕಷಾಯಡ್ಲ ಆ ಪಾಲೆ ಕೆತ್ತು ನೆಟ್ಲ ಇನ್ ಪುಲ್ಯ ಕಾಂಡೆ ಪೋದು ದೆಪ್ಪೋಡು ಕಲ್ಲಡೇಗುದು ದೆಪ್ಪೋಡು ಖಂಡಿತವಲ್ಲ ಇಂಚಿನ ಮಾತೊಂಜಿ ಅವು ಪುಲ್ಯ ಕಾಂಡೆ ಲೆಕ್ಕದ ಪೂರಾ ಕುಂಟು ಉಪ್ಪಂದೆ ಅಂಚೆ ಪೋಡು ಕಲ್ಲಡೇಗುದು ದೆಪ್ಪೋಡು ಇಜಿಂದ ಐತ ಪವರ್ ಪೋಪುಣು ಮನ್ಪಿನಂಜನ ಶಕ್ತಿ ಪೋಪುಣು ಮನ್ಪಿನಂಜನ ಒಂಜಿ ಕಲ್ಪನೆ ಎಲ್ಲ ಉಂಡು ಬೊಕ್ಕ ನಮ್ಮ ಆರಾಧನೆಗೆ ಬತ್ತಂಡ ಆಟಿ ತಿಂಗೊಲ್ದ ಅಪ್ಪಗ ನಮ್ಮ ಹಿರಿಯರಿಗೆ ಒಂಜಿ ಆಟಿಡ್ ಬಳಸುನ ನಮ್ಮನ್ನು ಕರೆದು ಪೋಯಿನಕ್ಲೆಗೆ ಒಂಜಿ ಆಟಿಡ್ ಬಳಸುನ ಅವೇನು ಕುಂದಾಪುರ ಕಡೆ ಅಜ್ಜಿಂದ ಒಂದ್ ಪೇರು ಅಜ್ಜಿಂದ ಒಂದ್ ಪೇರು ಬಟ್ ನಮ್ಮ ಐತೆ ಒಂಜಿ ಬಳಸುನ ಆಟಿಡ್ ಬಳಸುನ ದಯಪಂಡ ಆಟಿಡ್ ದೇವಸ್ಥಾನದ ಉಪ್ಪಾಡು ಅತ್ತ ದೈವಸ್ಥಾನದ ಉಪ್ಪಾಡು ಹೆಚ್ಚಿನ ಆಚರಣೆಲು ಓಲಾ ಇಜ್ಜಿ ದಯಪಂಡ ಆ ನಂಬಿಕೆ ವಂಚಿನ ಪಂಡ ಶುಭ ಪಂಪಿನ ನಂಬಿಕೆ ಎರ್ದಿ ತಿನ್ನದ ಹತ್ರ ಆಚರಣೆಲ್ಲ ಇಜ್ಜಿ ಮಲ್ಲ ದೇವಸ್ಥಾನ ಚಿತ್ತನ ವಾ ಒಂಜಿ ಕೂಟಲ್ಲ ಐ ಕಾರಣಲು ನಂಗೆ ಗೊತ್ತು ಪ್ರಕೃತಿದ ಕಾರಣಲು ಇತ್ತಿಲಕ್ಕನೆ ಮನುಷ್ಯ ಉಲಾಯಪೆ ಅವಿನ ಒಂಜಿ ರೀತಿ ಸಂಘಟನೆ ಮಲ್ಪರ ಸಾಧ್ಯ ಇಜ್ಜಿ ಮನ್ಪಿನೆಲ್ಲ ಗೊತ್ತು ಪುಂಡಂಕ ಐತ ಪರವಾದ ಒಂಜಿ ಆಚರಣೆ ಎಂಚಿನ ಪಂಡವೇ ಆಟಿ ಬಳಸುನ ನಮ್ಮ ಹಿರಿಯರೇನು ಮಲ್ತದ್ದು ಆಟಿ ಬಳಸುನಂಚಿನ ಒಂಜಿ ನೆನ್ತೊಮ್ನ ತೂವರ ಸಾಧ್ಯ ಕುಡುಂಜಿ ಆಟಿ ತಿಂಗಳು ರೋಗ ರುಜಿನ ಜಾಸ್ತಿ ವಿಷಮ ಶೀತ ಜ್ವರ ಟೈಫಾಯ್ಡ್ ಅಂತ ಪನ್ಪ ಅತದ ಕೊಲಾರ ದುಂಬು ವಾಂತಿ ಬೇದಿ ಬರ್ಪಿನ ಒಪ್ಪು ತಾಯಿಗೆ ಪಂಡ ಸಹಜವಾದ ಕೀರಿ ಕಡದ ಬರ್ಸವತ್ತುಪ್ಪುಡು ಸೊಳ್ಳೆ ಒಂದು ಪುರ ಜಾಸ್ತಿ ಆದಪ್ಪುಡು ಸಹಜವಾದ ರೋಗ ರುಜಿನೋಲು ಜಾಸ್ತಿ ಮನುಷ್ಯ ಏಪಲ ಎಂಚ ಪಂಡ ಐನಾತ್ ತಾಳೋಣವೆ ಐದು ಬೊಕ್ಕ ಶರಣಾಪೆ ಈ ಶರಣಾಗತಿ ಎಂಚಿನ ಪಂಡ ಆಚರಣೆದ ಮೂಲಕ ಉದಾಹರಣೆಗೆ ಆಟಿಕರಣದ ಮೂಲಕ ಶರಣಾಗತಿ ಒಂಜಿ ರೀತಿ ಎಂಕ್ ಒಂಜಿ ದೈವದ ಬಗ್ಗೆ ಒಂಜಿ ಪ್ರಕೃತಿ ಬಗ್ಗೆ ಪ್ರಕೃತಿಗಳ ತುಳುನಾಡದ ಸಂಸ್ಕೃತಿಗಳ ಬಹಳ ಸಂಬಂಧ ಒಂಜಿ ರೀತಿ ಪ್ರಕೃತಿ ಆರಾಧನೆ ಯಾನವೇನು ಚೌತಿದ ಬಗ್ಗೆ ಮೂಲ ಪಂದ್ರ ಈ ನೆತ್ತ ಸಂಬಂಧ ಇಜ್ಜಿದಲ್ಲ ನಮ್ಮ ಗಣಪತಿ ಮಲ್ಪುನ್ ಚೌತಿದ ಹೋಯ್ತು ನಮ್ಮ ಮೂರ್ತಿ ಮಲ್ಪುಜ ಇತ್ತೆ ನಮ್ಮ ಇಂಚಪ್ಪ ಒಂಜಿ ಕೆಲವು ದಶಕೋಡದಿಂಚಿ ಬೈದನ್ನು ಬುಂಡ ನಮ್ಮ ಕರ್ಮುಡೆಪುನಗ ಇಡೀ ಪ್ರಕೃತಿಡು ದೇವೇರು ತೂಪಿನಂಚಿನ ಒಂಜಿ ಶಕ್ತಿ ಅಂಚನೆ ಆಟಿಕೊಡಂಜನ ಕಲ್ಪನೆ ಊರುಡಿತ್ತಿನ ಮಾರೇನು ಅಂಚನೆ ಮಾರಿ ಗಿಡ ಪುನಲ ಉಂಡ ಅವೇ ಕಾಲಡು ನಮ್ಮ ನೆಟವಂತ ಕಡಿಮೆ ಅವು ಉಡುಪಿಗೆ ಬೋಂಡವು ಭಾರಿ ಜಾಸ್ತಿ ಉಂಡು ಮಾರಿ ಗಿಡಪ್ಪನ ಒಂದು ಆಚರಣೆಲು ಅಂಚನೆ ಆಟಿ ಕಡೆಂಜೆ ಇಲ್ಲಿಲ್ಲಗ್ ಬತ್ತದು ಊರುಡಿತ್ತಿನ ಮಾರೇನು ದೂರ ಮಲ್ಪುವೆ ಅಥವಾ ಇಲ್ಲಡಿತ್ತಿನ ಮಾರೇನು ಲೆತನ್ ಪೋಪೆ ಅಂಚೆ ಅದಪ್ಪನಾಗ ಒಂಜಿ ಕೆಲವೊಂಜಿ ಮಾನಸಿಕ ನೆಮ್ಮದಿ ಇತ ಸಿರಿತ ಆರಾಧನೆ ಒಂಜಿ ಮಾನಸಿಕ ನೆಮ್ಮದಿನ ಅವು ಕೊರ್ಪಿನಂಚಿನ ಸಾಧ್ಯತೆ ನಮ್ಮ ತೂವೆರ ಸಾಧ್ಯ ಜನಕಲೆಗಲ ಊರುದಕ್ಕಲೆಗಲ ಅಂದ್ ಆಟಿಕಲೆಂಜೆ ಬತ್ತೆ ಅಂಡ ಮಾರಿ ಒಂಜಿ ಪೋಡು ಪನ್ಪಿನಂಚಿನ ಮಾರಿನ ಪೋಡು ಪೋಯೆ ಮಾರಿನ ಕಷ್ಟಪುರ ಪತೊಂದು ಪೋಯೆ ಬೊಕ್ಕ ನೆಕ್ಸ್ಟ್ ಸೋನೋಡು ಸುಖ ಬರ್ಪುಂಡು ಆ ಕಲ್ಪನೆ ಆ ರೀತಿಯ ಒಂಜಿ ಕಲ್ಪನೆ ನಮ್ಮ ತೂವೆರ ಸಾಧ್ಯ ಆಟಿಕಡೆಂಜಿನ ಅಂಚನೆ ಮಾರಿ ಗಿಡಪುನಂಚಿನ ಉಡುಪಿ ಪನ್ಲೆಕ್ಕನೆ ಮಾತೆಲ್ಲ ಒಂಜಿ ಕಡೆ ಸೇರ್ದು ಒಂಜಿ ಮಾರಿ ಗಿಡಪುನೊಂದು ಇವೇನು ಕೋರಿನ ಪತೊಂದು ಅವಿನ ತೊಳ್ಳೊಂದು ಪೋಂದು ಕೂಂದು ಪಾಡೊಂದು ಮಾರಿದ ಒಂಜಿ ಮೂರ್ತಿನ ಮಲ್ತೊಂದು ಓವಾ ಒಂಜಿ ಮೂಜಿ ಗಡುಪಾಡಿ ಜಾಗಡತ ಮೂಜಿ ಜಾಗಡ ಮೂಜಿ ಮಾರ್ಗ ಸೇರ್ನ ಐಟ ಅವಿನ ದೀದು ಆ ರೀತಿ ಒಂಜಿ ಆಚರಣೆ ನಮ್ಮ ತೂವರ ಸಾಧ್ಯ
ಬುಕ್ಕೊಂಜಿ ಬಾರಿ ಬಹಳ ವಿಶಿಷ್ಟವಾಯಿನ ಒಂಜಿ ನಂಬಿಕೆ ಉಂಡು ಆಟಿಕುಲ್ಲುನು ಆಟಿಕುಲ್ಲುನಾ ಮದುವೆ ಪೊಸತಾದ ಮದುವೆ ಐನಕ್ಲು ಐನಕ್ಲು ಆಟಿಕುಲ್ಲರ ಓಪನ ಪೊಸತಾದ ಮದ್ಮ ಐನಕ್ಲು ಒಂಜಿ ಅತ್ತಡ ಕಡನೆ ಬಡದಿನ ಪಂಡ ಬೊಡದಿಪೋದು ಅಲ್ನ ತವರು ಮನೆಟ್ ಅಂದ ದಾಯ ಒಂದು ಪಂಡ ತವರು ಮನೆತ ಸಂಬಂಧ ಮಾತೃ ಸಂಸ್ಕೃತಿ ಇತ್ತಿನೆಡ್ದಾತ್ರ ಮಾತೃಮೂಲ ಸಂಸ್ಕೃತಿ ನಮ್ಮೆಟ್ ಇತ್ತಿನೆಡ್ದಾತ್ರ ತವರು ಮನೆತ ಸಂಸ್ಕೃತಿ ಕಡಪುಜಿ ಕಡಿದು ಬೋಪುಜಿ ಅಪ್ಪೆಲ್ಲದ ಸಂಬಂಧ ಸಂಪರ್ಕ ಕಡಿದು ಬೋಪುಜಿ ಅಂಚಾದ ಉಪ್ಪನಾಗ ಈ ಒಂಜಿ ತಿಂಗೋಳ್ಡು ಒಂಜಿನ ಕಾರಣ ಬಡತನ ಇತ್ತು ಬಡತನ ಇತ್ತು ಅಂಚಾದ ಒಂಜಿ ಜನ ಕಡಿಮೆ ಆಪುಡು ಒಂಜಿ ಕಲ್ಪನೆ ಎಲ್ಲ ಉಪ್ಪೆರೆ ಅವು ಆಲ ಅಡೆಗೆ ಪೋಪುಲು ಅಲ್ಲ ಪ್ರೀತಿ ಇರ್ತು ಉಪ್ಪೆರಕಲ್ಲ ಆ ತಿಂಗೋಳ್ಡು ಮಗಲೇನು ಬಾರಿ ಪ್ರೀತಿ ಇರ್ತು ಉಪ್ಪೆ ಆ ಒಂಜಿ ಕಲ್ಪನೆ ಉಪ್ಪು ರಡ್ನೆ ಅದು ಆ ತಿಂಗೋಳುಡು ಗರ್ಭವತಿಯ ಅಂಡ ಎಡ್ಡೆತ್ ಪನ್ಪಿನಂಚಿನ ಒಂಜಿ ಕಲ್ಪನೆ ದಾದ ಪಂಡ ಐಕೊಂಜಿ ವೈಜ್ಞಾನಿಕ ಕಾರಣ ಲೆಕ್ಕಾಚಾರ ಜಾನಪದದಕ್ಲು ಬೊಕ್ಕ ಆಯುರ್ವೇದಿಕ್ ಮೊಗಲ್ ಪುರ ಒಂಜಿ ವೈಜ್ಞಾನಿಕ ಕಾರಣ ಪನ್ಪೆರೆ ಇಂಚಿನ ಪಂಡ ಇತ ಆಟಿಡ್ ಗರ್ಭಿಣಿ ಆಯಳುಂದಾಂಡ ಬಾಳೆ ಪುಟ್ನಾಗ ಅವು ಸೆಕೆತ ಕಾಲ ಕಡು ಬೇಸಗೆ ಆ ಸಂದರ್ಭದ ಕಷ್ಟ ಕಾರಣಗಾತ್ರ ಅಂಚಿನ ನಿಷೇಧ ಬತ್ತು ಉಪ್ಪೆರ್ಲ ಯಾವ ಅಥವಾ ಆಟಿ ತಿಂಗಳು ಮಂಗಲ ಪನ್ಪಿನ ಕಾರಣ ಉಪ್ಪೆರ್ಲ ಯಾವ ಅಂಚಾದ ಆ ಸಂದರ್ಭಡು ಗಂಡು ಹೆಣ್ಣಿನ ಸಂಬಂಧ ಉಪ್ಪೆರ ಬಲ್ಲಿ ಪನ್ಪಿನಂಚಿನ ಒಂಜಿ ಕಾರಣಗಾತ್ರ ಆಟಿಕುಲ್ಲುನು ಪನ್ಪಿನಂಚಿನ ಒಂಜಿ ಪರಿಕಲ್ಪನೆ ಬರ್ತದೆ ಅಂಚಿನ ಒಂಜಿ ಪರಿಕಲ್ಪನೆ ನಮ್ಮ ತೂವರೆ ಸಾಧ್ಯ ಅಂಚಾದುಪ್ಪನಾಗ ಆಟಿದ ಒವೆನೇ ಗೆತೋನ್ಲೆ ಯಾನಿತ ಪನ್ನಂಚಿನ ಆಹಾರ ಪದ್ಧತಿ ನಮ್ಮ ತಿನಸಲು ಉಪ್ಪಾಡು ಆಟಿದ ಅಮಾವಾಸ್ಯೆ ಉಪ್ಪಾಡು ಆಚರಣೆ ಉಪ್ಪಾಡು ಆಟಿದ ನೀನು ಪೂರ ತೂವರೆ ಪೊಂಡ ಐತ ಪಿರ ಉಡ್ದು ಒಂಜಿ ಪ್ರಕೃತಿದ ಪರಿಕಲ್ಪನೆ ಐದು ಬೊಕ್ಕ ಆ ಕಾಲದ ಬಡತನ ಬೊಕ್ಕ ಆ ಕಾಲಡು ಇತ ತೇವು ತೊಜಂಕ್ ಜಾಸ್ತಿ ಆಪಿನ ಅಪಗ ಬಾಕಿ ಕಾಲಡು ಪ್ರಕೃತಿ ರೀತಿಯ ವಸ್ತುಲೇನೆ ಈ ಪ್ರಕೃತಿ ಏತ ಅದ್ಭುತ ಬಂಡ ಆ ಕಾಲವು ಬೋಡಾಪಿನಂಚಿನ ತಿನಸನು ಮರ್ದನ ಅವೇ ಕೊರ್ಪುಂಡು ಸಹಜವಾದ ಅಂಚನ ಐನ್ ಇಂಗ್ಲಿಷ್ ಪನ್ಪುಂಡ ನಮ್ಮ ಸೀಸನಲ್ ಆದ ತಿಕ್ಕುನ ಚಿತ್ತನ ಐನ ಇವನ ಇತ್ತದ ಪೊರ್ತದ ಆಯುರ್ವೇದ ವೈದ್ಯಕೀಯ ಪದ್ಧತಿ ಇಂಕೊಂಜಿ ಆಸೆದಾದ ಬಂಡ ಆಯಾಯ ಕಾಲಡು ಋತುಮಾನದ ತಿಕ್ಕುನ ಚಿತ್ತನೇನು ನಮ್ಮ ತೀನು ತೊಡ ಬಡವು ತೊಡವು ಒಂದೊಂಜಿ ಉಡುಪಿಡ ಒಂಜಿ ಹೋಟೆಲ್ ಮಲ್ದೆ ರವೀಂದ್ರ ಪೂಜಾರು ನಮ್ಮ ಆರು ನಮ್ಮ ಊರ್ದ ತಿಂಡಿಲೇನು ಊರ್ದ ತಿಂಡಿ ಕನಸು ಪೂರ ಮೂಡೆ ಒಪ್ಪಾಡು ಅತ್ರ ಪತ್ರೊಡೆಪ್ಪಾಡು ನೆನ್ ಪೂರ ಈ ಆಟಿದ ತಿಂಗಳು ಮಲ್ಪನಂಚಿನ ಇತ್ತೆಲ್ಲ ತೊಜಂಕ ತಿಕ್ಕೊಂಡು ಇತ್ತೆಲ್ಲ ತೇವು ತಿಕ್ಕೊಂಡು ನಮ್ಮ ಯಾರ ಇತ್ತೆ ನಮ್ಮ ವಾ ಆಹಾರ ತೆನಸಿಗೆ ತಿಕ್ಕೊಂಡಲ್ಲ ಇದು ವ್ಯತ್ಯಾಸ ಪೂಜೆ ಅವು ಮಾತ ತಿಂಗಳು ಅವನೇ ತಿನ್ನೊಂದು ಅತ್ರ ಕೆಲವು ಸರಿ ಜಂಕ್ ಫುಡ್ ಅವನೇ ಕಂತದ್ದು ತಿನ್ಪ ನಮ್ಮ ಅಂಚಾದುಪ್ಪನಾಗ ಕುಡನೆಕ್ಕೊಂಜಿ ಒಂಜಿ ಹೊಸ ರೂಪನು ಕೊರ್ರ ಸಾಧ್ಯ ಉಂಡ ಆಟಿದ ತಿನಸ್ಲೇನು ಅವೇನು ಈ ಮುರಣೆಯನೊಂಜಿ ಓವಾ ಪೇಪರ್ ಓದಿಯೆ ಪತ್ರಡೆಗ್ ಒಂಜಿ ಜಾಗತಿಕವಾಯಿನ ಒಂಜಿ ಮಾನ್ಯತೆ ಅಂದ ಭಾರತ ಸರ್ಕಾರದ ಆಯುಷ್ ಇಲಾಖೆ ದಕ್ಕಲೆ ಸುಮಾರು ಒಂಜಿ 20 ತಿಂಡಿ ತಿನಸಲೇನು ಪ್ರಾದೇಶಿಕವಾದ ಇಡೀ ದೇಶದ ಒಂಜಿ ಸಾಂಪ್ರದಾಯಿಕ ತಿಂಡಿ ತಿನಸು ಒಂಜಿ ಪಟ್ಟಿ ಮಂತದೇರು ಐಟ್ ಒಂಜಿ 20 ತಿಂಡಿ ತಿನಸು ಬರ್ಕೊಂಡು ಐಟ್ ನಮ್ಮ ಈ ಕರಾವಳಿದ ಈ ತುಳುನಾಡದ ಪತ್ರೊಡೆಲ್ಲ ಇಟ್ಟೊಂಜಿ ಖಂಡಿತವಾಗ್ಲ ಇತ್ತೆ ಅಂಚೆನೆ ತೇವು ಉಪ್ಪಡು ತೊಜಂಕಪ್ಪಡು ತಿಮರೆ ಬುದ್ಧಿಶಕ್ತಿಗೆ ಬಾರಿ ಎಡ್ಡೆ ಅಂತ ಪನ್ಪೇರು ಇವನ್ ಆಯುರ್ವೇದಿದ ನಕ್ಕಲ್ಲ ಪನ್ಪೇರ ಅವೇನು ಬುದ್ಧಿಶಕ್ತಿಗೆ ದಾದ ಅನ್ನಾಗ ತಿಮರೆನ್ ತಿನ್ಲೇನ್ ಪನ್ಪೇರು ಅಂಚಾದುಪ್ಪನಾಗ ತೇವು ಉಪ್ಪಡು ತೊಜಂಕುಪ್ಪಡು ತಿಮರೆ ಉಪ್ಪಡು ಅತ್ತದ ಕೇನ ಉಪ್ಪಡು ಕೇನದ ಪುಂಡಿ ನಮ್ಮ ಇತ್ತೆ ಒಲ್ಲ ಹೆಚ್ಚ ಕೇನುಜ ಅಂಚಾದುಪ್ಪನಾಗ ಆಧುನಿಕ ಸಂದರ್ಭಡು ಇಂಜ ನಮ್ಮ ಸಂಸ್ಕೃತಿ ದುಪ್ಪುನ ಎಡ್ಡೆ ವಿಚಾರಲುಂಡು ತೆನಸುಲುಪ್ಪು ಅಥವಾ ಗೊಬ್ಬುಲುಪ್ಪು ಓವೆ ಉಪ್ಪು ಅವೇನು ದಾಯಿಗೆ ನಮ್ಮ ಪ್ರಜ್ಞಾಪೂರ್ವಕವಾದ ಕೂಡ ಚಾಲನೆ ಕಂಡ್ರೆ ಬಲ್ಲಿ ಐಕ್ಯ ಆಚರಣೆ ಮೂಲ ಆವಡು ಪಂಪಿನಂಚಿನ ಒಂಜಿ ಪರಿಕಲ್ಪನೆ ಅಂಚಾದ ಯಾನ ಇತೆ ಆಟಿಡೊಂಜಿ ದಿನ ಒಪ್ಪಡು ಆಚರಣೆ ಒಪ್ಪಡು ಆಟಿಡೊಂಜಿ ಕೂಟ ಒಪ್ಪಡು ಆ ಮಹತ್ವ ಉಂಡು ಜೋಕ್ಲೆಗ್ ಅವೇನು ಮನವರಿಕೆ ಅನ್ಪಡು ಈ ತಿಂದಿರ್ದ ಹತ್ರ ದಾದ ಮಹತ್ವ ಉಂಡು ಆ ಕಾಲೋಗ್ಲ ಆ ತಿಂಡಿಗಳ ಆ ತಿನಿಸಗಳ ದಾದ ಸಂಬಂಧ ಉಂಡು ಆ ಗೊಬ್ಬುಗಳ ಆ ಕಾಲೋಗ್ಲ ಸಂಬಂಧ ಉಂಡು ಪನ್ಪಿನ ನಮ್ಮ ತೂಪಿನ ಬಾಳೆ ಅಗತ್ಯ ಆ ನೆಲೆಟ್ಟು ಬಹುಶಃ ಒಂಜಿ ಆಧುನೀಕರಣದ ಪ್ರಕ್ರಿಯೆ ಇಡ್ಲ ಆಟಿಗೆ ಒಂಜಿ ಬಾಳಿ ಮಹತ್ವ ಉಂಡು ಪನ್ಪಿನ ಎನ್ನ ಪರಿಕಲ್ಪನೆ ನಮ್ಮ ಹೊಸಕಾಲ ಇತ್ತನ ಪೊರ್ತುಡಲ ಖಂಡಿತ ನಮ್ಮ ದುಮ್ಮದ ಕಾಲ ತುಂಬದ ಕಾಲದ ಆಚರಣೆಯಲ್ಲಿ ನಂಬಿಕೆಲೇನು ಬೊಕ್ಕ ಆ ಕಾಲದ ಇಂಚಿನ
ಭೌತಿಕ ಸಂಸ್ಕೃತಿನ ಹ್ಮ್ ಅವನು ಭೌತಿಕ ಜಾನಪದ ಪರಿಭಾಷೆ ಪನ್ಪಂಡ ಆಹಾರ ಉಡುಗೆ ತೊಡುಗೆ ಭೌತಿಕ ಸಂಸ್ಕೃತಿ ಅನ್ಪ ಅವನು ದಾಯ ಕುಡೋರೋ ಕನ್ಪಿನ ಸಾಧ್ಯತೆ ಬಲ್ಲಿ ಈ ನೆಪೊಟ್ಟು ನಮ್ಮ ದಾಯಗ ಅವನು ಬೊಕ್ಕೊರ ಅವನ್ ಪೂರ ಬುಡುಪಿನ ಅಗತ್ಯ ಇಜ್ಜಿ ಪಂಡ ಒಂಜಿ ಅಂಧಶ್ರದ್ಧೆ ಹತ್ತು ಮಾತ ಅಂಧಶ್ರದ್ಧೆ ಬಿಡಾಡು ತೊಂದರೆ ಇಜ್ಜಿ ಅಂಡ್ ಅಂಧಶ್ರದ್ಧೆ ಆವೊಂದಿನೇನು ಪ್ರಕೃತಿದ ಸಂಸ್ಕೃತಿದ ಸಂಬಂಧ ಉಪ್ಪು ನೆಡ್ದಾತ ಆ ಕಾಲೋಗಲ ಆ ಸಂಬಂಧ ಉಪ್ಪುಣೆ ಇನಿ ಕೃಷಿ ಸಂಸ್ಕೃತಿದ ಪಲ್ಲಟ ಆಯ್ ನೆಡ್ದಾತ್ರ ಈ ಪರಿವರ್ತನೆ ಆಯ್ತದ ಒಂಜಿ ವೇಳೆ ಅಂದ ಕೃಷಿ ನಮ್ಮ ಬೆನ್ನಿ ಬೆನ್ಪುನೇನು ನಮ್ಮ ಉಂತಾಯ ಉಡುಪಿದೈತೆ ಕೂಡ ಸುರುಮಲ್ದೇರು ಪಡಿಲು ಭೂಮಿಲೇನು ಬೊಕ್ಕ ನಡ್ಪಿನ ಎರಡನೇ ಒಪ್ಪಾಡು ಅವನು ಪೋದು ನಡ್ದು ಕೂಡ ಅವೇನು ನಮ್ಮ ಬೆನ್ನಿ ತುಳುನಾಡದಕ್ಕೆ ಬೆನ್ನಿ ಮನ್ಪುನೇನು ಉಂತಾಯ ಇருந்து ಬಂಡ ಆ ಉಂತಾಯನೊಟ್ಟಿ ಕಾಲಿ ಬೆನ್ನಿ ಮಾತ್ರ ಉಂತದ್ದು ಬೋಪುನೆ ಅತ್ತು ಸುಮಾರು ತುಳ್ಟು ಪಾತೆರ ನಂಚಿತನ ಶಬ್ದಲು ಆ ಬೆನ್ನಿಗೆ ನಮ್ಮ ಇಂಚಿನ ಗಲಸೊಂತು ನಂಚಿತನ ಸೊತ್ತುಲು ಅವು ನಮ್ಮ ಕಣ್ಣೆದುರ್ದು ಪೋಪುಂಡು ಮಾಜಿದು ಅವು ಪೋಯಿ ಬಿಟ್ಟಿಗೆ ಆಯ್ತು ಪುದರ ಹೊರತು ಪೋಪು ಖಂಡಿತವಾದ್ಲ ಅಂತ ತುಳು ತೊಂಗಿ ಶಬ್ದ ಎಲ್ಲ ಪೋಪುಂಡು ಖಂಡಿತ ಅಂಚಾದೊಪ್ಪನಾಗ ಈ ತುಳು ಸಂಸ್ಕೃತಿನಿ ಒರಿಪೋಡು ಒಂದು ಪನ್ಪಿನ ಈ ಸಂಸ್ಕೃತಿ ಪಂಡ ಭಾಷೆಗಳ ಸಂಸ್ಕೃತಿಗಳ ಬಹಳ ಇರ್ಪನ್ಲಕನೆ ಬಹಳ ಮುಟ್ಟದ ಸಂಬಂಧ ಉಂಟು ಒವೇ ಒಂಜಿ ಭಾಷೆದ ಪದ ಸಾಂಸ್ಕೃತಿಕ ಪದ ಒರಿಯೋಡುಂದಾಂಡ ಆ ಸಂಸ್ಕೃತಿ ಉಪ್ಪೋಡು ಇಜ್ಜಿಂದಾಂಡ ಅವು ಪೋಪುಂಡು ದೈನಂದಿನ ಕೈ ತಲೆಮಾರದಕ್ಲೆಗ ಗೊತ್ತಾದು ದೈನಂದಿನ ಪದಕೋಶ ಉಪ್ಪುಣು ಉಲ ಕೈ ಕಾರು ಕಣ್ಣು ಅವು ಉಪ್ಪುಡು ಆಂಡ ಸಾಂಸ್ಕೃತಿಕ ಪದಕೋಶ ಪಾಲದ ಮರ ಪಾಲದ ಕೆತ್ತೆ ಪಾಲದ ಪೇರು ಉಂದು ಪೂರ ಆ ಸಂಸ್ಕೃತಿ ಇಜ್ಜಿಂದಾನಾಗ ಅವನ್ ಬಳಕೆ ಮಲ್ಪನ ಅಗತ್ಯನೇ ಒಪ್ಪುಚ್ಚು ಇರು ಪಾಲೆದ ಮರ ಪಂಡ ನೆನಪಂಡು ಇದು ಕಡ್ಲ ಪ್ರಸ್ತಾಪ ಅಂತಾರೆ ಇತ್ತೆಲ್ಲ ಅಲ್ಪ ಅಲ್ಪ ನಮ್ಮ ಪಾಲೆದ ಕಸ ಅಟ್ಟಿಡುವರ ಪರ್ನೆಡ್ದಾದರ ಇತ್ತದ ಹೊಸ ತಲೆಮಾರದಕ್ಲಿಗ ಪಾಲೆದ ಮರ ಬಂಡಂದು ಪಾಲೆದ ಮರ ಓವೇ ಒಂಜಿ ತೀರ್ ಪನ್ಲಕನೆ ಪಾಲದ ಕೆತ್ತದ ಕಸಾಯನು ಒಂಜಿ ಬಾಲೆ ಕೊರ್ಪ ಅಥವಾ ಒಂಜಿ ಹುಡುಗ ಕೊರ್ಪ ಅಂತ ಬಂದಾಗ ಅಥವಾ ಒಂಜಿ ಹುಡುಗಿ ಕೊರ್ಪ ಅಂತ ಬಂದಾಗ ಕೇನುವೇರು ದಾದ ಅಂದ ಕೇನುವೇರು ಜೋಕಲ್ ಕೇನುವೇರು ಸ್ವಾಭಾವಿಕವಾದ ಕೇನುವೇರು ಅಪಗ ದುಂಬು ಎಂಚ ಪಂಡ ಇತ್ತೆ ಔಪಚಾರಿಕ ವಾಯಿನ ಶಿಕ್ಷಣ ವ್ಯವಸ್ಥೆ ಉಂಡು ದುಂಬು ಅನೌಪಚಾರಿಕವಾಯಿನ ಶಿಕ್ಷಣ ವ್ಯವಸ್ಥೆ ಓವೇನ್ ನಮ್ಮ ಕಲ್ಪುಂಡಲ ಸಂಸ್ಕೃತಿದೇ ಕಲ್ಪೋಡು ತೂದು ಕಲ್ಪನಾ ಶಾಲೆ ಕಲ್ಪನೆಕ್ಲ ನಮ್ಮ ಬದುಕುನೆಕ್ಲ ಸಂಬಂಧನೇ ಪೂಜಿ ಕೆಲವು ಸರ್ತಿ ಅಂಚಾರಪ್ಪನಾಗ ಬದುಕಿನ ಕಲ್ಪನ ಪಂಡ ಸಂಸ್ಕೃತಿ ಯಾನ ಪೂರ ಸಂಸ್ಕೃತಿದ ಬಾರಿ ಮಾತಾ ಅಂಶಲ್ಲ ಸರಿ ಅವು ಪೂರಾ ಅದ್ಭುತ ಯಾನ ಪನೊಂದಿಜ್ಜಿ ಆಂಡ ಕೆಲವು ಅಂಶಲು ಎನ್ನ ಜಾನಪದನು ಯಾನ ಆನ್ವಯಿಕ ದೃಷ್ಟಿಕೋನ ತೂಪಿನ ಆಟಿನ ಆನ್ವಯಿಕ ಪಂಡ ಅನ್ವಯ ಮಲ್ಪೊಡು ಬದುಕು ಆಟಿದ ಕೂಟ ಇಂಗ್ಲಿಷ್ ಅಪ್ಲೈ ಮಲ್ಪೊಡ ಆನ್ವಯಿಕ ದೃಷ್ಟಿಕೋನ ತೂಂಡ ಆಟಿ ಉಪ್ಪಡು ಸೋನ ಉಪ್ಪಡು ಪರ್ಬ ಉಪ್ಪಡು ಪ್ರತಿ ಒಂಜೆಟ್ಲ ಉಪ್ಪುನಂಚಿನ ಮಹತ್ವ ಕಡೆ ಗಣಪತಿ ನಮ್ಮ ಇಂಚ ದೀಪನಿಂದ ಬಂಡಾರ ಕರಂಬು ಒಂದು ಇತ್ತ ಹೆಂಗ್ ಇತ್ತಲ್ಲ ಇತ್ತ ಒಂಜಿ ದೀಪಾವಳಿ ಪರ್ಬನು ಯಾನ್ ಇಲ್ಲಡ ಆಚರಣೆ ಮಲ್ಪನಾಗ ಒಂಜಿ ರೀತಿಯ ಸಂಭ್ರಮ ಇದು ಯಾನ್ ಪಂಪಿನಿ ಮನುಷ್ಯಗ ಮಾತೆನ್ನ ಪ್ರತಿ ಒಂಜೆನ್ನ ವೈಜ್ಞಾನಿಕವಾದೇ ತೂಂದುಕೊಂಡ ಕೆಲಸ ನೀರ ಸಾಪು ಯಾನ ವೈಜ್ಞಾನಿಕಗೂ ಬಹಳ ಮಹತ್ವ ಕೊರ್ಪಿನ ಆಂಡ ಕೆಲವಕ್ಕೆ ಸಾಂಸ್ಕೃತಿಕವಾಯಿನ ಅರ್ಥ ಕೊರಡ ಪರ್ಬ ಗಣಪತಿ ಚೌತಿ ಮಲ್ಪ ಅಂಚನೆ ಬೇತೆ ಧರ್ಮ ಉಳ್ಳ ಮಲ್ಪೇರು ಅಕ್ಲನ ಆಚರಣೆ ಮಲ್ಪೇರು ಆ ಆಚರಣೆ ಬೋರ್ ಚೀನ್ ಮಂಡ ಒಂಜಿ ಬದುಕದ ಸಾರು ನಮ್ಮ ಕಳೆವನು ಅನ ಪಂಪಿನ ಮೂಢನಂಬಿಕೆದ ಬಗ್ಗೆ ನಂಬಿಕೆದ ಬಗ್ಗೆ ಮಾತ್ರ ಪಾತ್ರ ನಂಬಿಕೆ ಬದಲಾಪುಂಡು ಅಂಚಾದಪ್ಪನಾಗ ನಮ್ಮ ಸಂಸ್ಕೃತಿದ ಮೂಲ ಸಾರನು ಕಳೆವಣ ಪಂಪಿನಂಚಿನ ಮುಂದೆ ಸಂಶಯ ಎಂಕುಂಟು ಅಂಚಾದಪ್ಪನಾಗ ಆ ನೆಲೆಟು ತೂಪಿನಂಚಿನ ಅಗತ್ಯ ಉಂಟು ಆ ನೆಲೆಟ್ಟ ಆಟಿದಂಚಿನ ಆಚರಣೆ ಬಹಳ ಮುಖ್ಯ ಪಂಪಿನ ಎನ್ನ ಅಭಿಪ್ರಾಯ ಒಂದು ಮುಖ್ಯ ಅಂದ್ ಇತ್ತೆ ದುಂಬುದ ಕಾಲಡ್ ಇರ್ ಪನ್ಲೆಕ್ಕನೆ ಒಂತೆ ಬಂಗದ ಕಾಲ ಬೊಕ್ಕ ಇರ್ ಪನ್ಲೆಕ್ಕನೆ ಸಿರಿವಂತೀರು ಒಂತೆ ಕಡಿಮೆ ಮಲ್ಲವರ್ಗ ಅವಂತೆ ಬಡವೇರು ಇಜಿನ ಎಲ್ಯ ಕೃಷಿಕರು ಇಜಿನ ಮತ ಇತ್ತನ ನಮ್ಮ ಇತ್ತದ ಇರ್ ಅಪ್ಲೈ ಅನ್ವಯ ಅಂದು ಪನ್ಪನ ವಿಚಾರ ಬರ್ತೇನೆ ಆಟಿಕೂಟ ಆಟಿದ ಸಂಭ್ರಮ ಇಂಚಿನ ಮಾತ ನಮ್ಮ ಏನು ಬಾರಿ ಮಲ್ಲ ವೈಭವಡ್ ಮಂತ್ ತೊಜಿಪಾಂಡ ಆರಂಭೋಡು ಒಂಜಿ ಶಬ್ದ ನಾನು ಪ್ರಯೋಗ ಮಲ್ತೆ ಪ್ರಜ್ಞಾಪೂರ್ವಕ ಆದ ಮಲ್ಪೋಡು ಒಂದು ದಾಯಗೊಂಡ ಈ ಬಡತನದ ಅಂತರ ಕಡಿಮೆ ಆತನ ಕೃಷಿ ಸಂಸ್ಕೃತಿ ಪಲ್ಲಟ ಆತನ ಅಂಚಾದುಪ್ಪನಾಗ ಸಹಜ ಸಂಸ್ಕೃತಿದ ಬರ್ರೆ ಸಾಧ್ಯನೇ ಇಜ್ಜಿ ಇತ ಇರ್ತುಲ ಬೆನ್ನಿದ ಕೆಲಸ ಒಲ್ಲ ಇಜ್ಜಿ ಅಂಚಾದುಪ್ಪನ ಬೆನ್ನಿದ ಆಚರಣೆ ದಾಯಕ್ ಬರ್ಬಣ ಅಂಚಾದುಪ್ಪನಾಗ
ಇಂಡ್ಯೂಸ್ ಕಾಂಟೆಕ್ಸ್ ಅಂತ ಎಂಕ್ಲ ಒಂಜಿ ಕಾಂಟೆಕ್ಸ್ಟ್ ಒಂಜಿ ಸಂದರ್ಭ ಕ್ರಿಯೇಟ್ ಮಲ್ಪಡು ಸೃಷ್ಟಿ ಮಲ್ಪಡು ಸೃಷ್ಟಿ ಮಲ್ತದು ಅವನ್ ಒರಿಪುನಂಚಿನ ಪ್ರಯತ್ನ ಮಲ್ಪಡ ಇಂಡ್ಯೂಸ್ ಕಾಂಟೆಕ್ಸ್ಟ್ ಇತ್ತ ಉದಾಹರಣೆಗೆ ಇರಗೆ ಆಟಿ ಕೊಡಂಜೆ ಇತ್ತ ನಮ್ಮ ಯುವಕ ಮಂಡಲದ ಸ್ಪರ್ಧೆ ಅನಾಗ ಯುವಜನ ಮೇಳ ಪುರ ಆನಾಗ ಅವಳು ಆಟಿ ಕಡೆಂಜನ್ ಕನ್ಪೇರು ಒಂಜಿ ಸ್ಟೇಜ್ ಕಂತದ್ದು ನಲ್ತದು ಆಯ್ತಾ ಅವೇನು ಅವು ಸಹಜವಾದ ಇಂಚ ನಮ್ಮ ಆಚರಣೆ ಉಪ್ಪುಡ ಅಂಚ ಉಪ್ಪುಜಿ ಆ ರೀತಿ ಉಪ್ಪುಜಿ ಅಂಡ ಒಂಜಿ ಇಂಡ್ಯೂಸ್ ಕಾಂಟೆಕ್ಸ್ಡ್ ಅವೇನೊಂಜಿ ಸಂದರ್ಭ ಕಂತದು ಅವೇನು ಒರಿಪುನಂಚನ ಪ್ರಯತ್ನ ಇತ್ತ ಸುಳ್ಳೆದಂಚಿ ಪೋಯರಡ ಪುತ್ತೂರ್ದಂಚಿ ಪೋಂಡ ಇತ್ತೆಲ್ಲ ಆಟಿ ಕಳೆಂಜನ ಪರಿಕಲ್ಪನೆ ಬೊಕ್ಕ ಆಚರಣೆ ಉಂಡು ಅವಿನ ಸಾಂಕೇತಿಕವಾದ ಮಲ್ತೊಂದು ಉಲ್ಲೇರು ಆಂಡ ಮಾತ ಜನಕ್ಲೆಲ್ಲಾನು ಮಾತ ಕಾಲೋಡ್ಲ ಒರಿಪೆರ ಸಾಧ್ಯ ಜನಗಡ ಪನ್ಲೆಕ್ಕನೆ ಸಂಸ್ಕೃತಿ ನಿಂತ ನೀರಲ್ಲ ಅಂದ್ ಅವು ಪರಿಪುನ ತುದೆ ಚೇಂಜ್ ಬದಲಾವಣೆ ಅವೊಂದೇ ಪೋವೊಂದು ಪುಣು ಅಂಚಾರುಪ್ಪನಾಗ ಕೆಲವೆನ್ನಮ ದುಂಬುದ ಜನಾಂಗೋಗು ಕೊರಡುಂದಾಂಡ ಒಂಜಿ ಬಾರಿ ಮುಖ್ಯ ಅವು ಇಂಚಿನ ಪಂಡ ಅವು ದಾಯಗೆ ಪಂಪಿನ ಪ್ರಶ್ನೆ ಬರ್ಪುಂಡು ಐಕ್ ಉತ್ತರ ಕೊರ್ರೆ ನಮ್ಮ ಸಮರ್ಥನ ಕೇನ ದಾಯಗ್ ತ್ವಜಂಕ್ ದಾಯಗ್ ತೇವು ದಾಯಗ್ ಅವು ಕೇನ್ ನೆಕ್ ನಮ್ಮ ಉತ್ತರ ಕೊರ್ರೆ ಶಕ್ತ ಎಂದಾಂಡ ಅಕ್ಲೆಗೆ ಅವು ಮನವರಿಕೆ ಆಪುಂಡು ಒಂಜಾತ್ ವಿಚಾರಲು ನಮ್ಮೊಟ್ಟಿಗೆ ಇರ್ಪಲೆಕ್ಕನೆ ಪಲ್ಲಾಟ ಅಂದ್ ಪಂಡಾರು ಆತನಿ ಅಂದ್ ಸರಿಯವು ಅದರ ಸುಮಾರು ನಮ್ಮ ವಿಚಾರಲೇನು ಬೆನ್ನಿ ಬದುಕದ ವಿಚಾರನು ಪಾತಿರ್ನ ಆಯ್ತಾ ಸುತ್ತಲೇನು ಮತ್ತು ಕಳೆ ಒಂದುಪ್ಪ ನಮ್ಮ ಅವು ಅಂಚಿನ ಪಿರಾಗು ಸಂದದ ಪೋದುಪ್ಪು ಆಂಡ ಇತ್ತೆ ಒಂಜಿ ಆಟಿದ ವಿಚಾರ ಬಂದಾಗ ಈ ಪಾಲೆದ ಕಷಾಯ ಪರಪನ ಅವು ನನಲ ನಡುತ್ತೊಂದು ಉಂಟು ನಾನು ಪಿರೊಂಜಿ ಈ ರೆಕಡ್ ಪಂಡರು ಉಲಾಯಿಲೆಪ್ಪನ ಅವು ನನಲ ನಡುತ್ತು ಒಂದು ಉಂಡು ನಮ್ಮ ನಡುಟೆ ಉಂಡು ಅವು ಎಂಚಾತ್ ಬಲವಾದ ನಮ್ಮ ನಡುಟೆ ನಡುತ್ತು ಒಂದು ಬತ್ತಂಡು ಯಾಕಡೆ ಪನ್ನ ಬಲವಾಯಿನ ಕಾರಣ ಇತ್ತ ಕಂಡೋಗು ಸಂಬಂಧಪಟ್ಟ ಸಂಸ್ಕೃತಿ ಮರೆಯಾತನ ಯಾನೆಕಡೆ ಪಂಡೆ ಕಾಯಿರ್ದ ಗೆಲ್ಲು ದೀಪಿನ ಆವಡ್ ಅಥವಾ ಆಟಿ ಕಡಂಜಿ ಆವಡ್ ಕೆಲವು ಸಂಸ್ಕೃತಿಗೆ ಸಂಬಂಧಪಟ್ಟನ ಕೃಷಿಗೆ ಸಂಬಂಧಪಟ್ಟನಂಚಿನ ಕೆಲವು ಒಂದು ಮರೆಯಾತನ ಆಂಡ ಇಂಚಿನ ದಾದ ಪಂಡ ನಮ್ಮ ಸಂಸ್ಕೃತಿ ಇತ್ತೆಲ್ಲ ಉಂಡು ಇತ್ತ ಆಚರಣೆ ಉಡುಪಾಡು ನಾಗರ ಪಂಚಮಿ ಕುಡಂಜಾನ ಪನೋಡಾಪುಂಡು ಇತ್ತ ಆಟಿಡು ಬರ್ಪಿನ ಒಂಜಿ ಪರ್ಬೋಲೆಡು ನಾಗರ ಪಂಚಮಿ ಆಟಿಡು ಬರ್ಪಿನಿ ಆಟಿಡು ಬರ್ಪಿನ ಅಂಚಿನ ಒಂಜಿ ಪರ್ಬ ಯಾನಿತ ಕೇನ್ನ ಪ್ರಶ್ನೆ ಎಂಜಿ ಪಂಡ ಅಶುಭ ಅಂಡ್ ನಾಗರ ಪಂಚಮಿ ಪಂಡ ವೈದಿಕ ನಡೆದು ಬೈದಿನ ನಂಗೆ ತೊಂದರೆ ಹೆಚ್ಚಿ ನಮ್ಮ ನಾಗಾರಾಧನೆ ಉಂಡು ನಮ್ಗೆ ನಾಗಾರಾಧನೆ ಬಹಳ ಪ್ರಮುಖ ಅಂಡ ಈ ಆರಾಧನೆ ಚರ್ಚೆ ಮಲ್ಪರ ಪೋಪುಜಿ ಪ್ರತ್ಯೇಕ ಚರ್ಚೆ ಕಾರಣ ಆಪುಂಡು ಅಂಚಾದೂಪನಾಗ ಯಾನ್ ಪನ್ಪಿನಿ ಆಚರಣೆಲು ನಮ್ಮ ಭೂಮಿಡ್ ತುಳುನಾಡು ಚಲನಶೀಲವಾದ ಉಪ್ಪುನೇದ ಕಾರಣೋಡದಾತ್ರ ಇದು ಪನ್ಪಿಲಕನೆ ಆಟಿಡು ಉಲಾಯಿಲೆಪ್ಪನ ಒಪ್ಪಾಡು ಅತ್ತದ ಪಾಲದ ಕೆತ್ತ ಪರ್ಪಿನ ಒಪ್ಪಾಡು ನಂಬಿಕೆಲು ನಾಗರ ಪಂಚಮಿ ಬಂಡಲ ನಿಕ್ಕಲ ಬಾರಿ ಮಲ್ಲ ಮಟ್ಟಡು ಖಂಡಿತ ನಮ್ಮ ಮಕ್ಕಳು ಮಾತಾ ಕಡೆ ಇಟ್ಲ ಕುಟುಂಬದ ತರವಾಡದ ಇಲ್ಲ ಯಾನ್ ಈ ನಾಗರ ಪಂಚಮಿ ದಾನಿ ಒಂಜಿ ಮೂಲದ ಇಲ್ಲಾಗ ಪೋದು ಇತ್ತೆ ಎಂಕ್ಲು ಯಾನೊಂಜಿ ಎಂಕ್ಲ ಉದ್ಯಾವರಣ ಉಂಡು ಮೂಲದ ಇಲ್ಲ ಅಡೆ ಪೋಂಡ ಉಳಿತಿನಕ್ಲ ಎಂಕ್ಲೇರೇ ಪರಿಚಯ ಇಜ್ಜಿ ಆಂಡ ಒವಾ ಒಂಜಿ ಕಾಲಡು ಮೂಲ ಮನೆಯಿಂದ ವಾದಿತ್ತನು ಬೊಕ್ಕ ಜನಾಂಗವು ಪರಿವರ್ತನೆ ಆದ ಬದಲಾವಣೆ ಆದ ಅವು ಅವಶೇಷ ಮಾತ್ರ ಒರಿದನಿತ್ತು ಅವು ನಾಗನ ಮೂಲಕ ಒರಿದನು ಮೂಲ ತುಳುವೆರನ ಮೂಲ ಕುಟುಂಬದ ಮೂಲ ಅಂಚಾದೊಪ್ಪನಾಗ ಅವೆನ್ನ ನಮ್ಮ ಆಟಿ ತಿಂಗಳು ತೂವರ ಸಾಧ್ಯ ಆಟಿ ತಿಂಗಳೇ ಅವೇನು ತೂವರ ಸಾಧ್ಯ ಅಂಚಾದೊಪ್ಪನಾಗ ಈ ಬನತ ಕಲ್ಪನೆ ಎಲ್ಲ ತುಲೆ ಒಂಜಿ ಬನತ ಕಲ್ಪನೆ ನಮ್ಮಟ್ ರಡ್ಡ್ ಒಂಜಿ ದೇವರ ಕಾಡ್ದ ಕಲ್ಪನೆ ಒಂಜಿ ಬನತ ಕಲ್ಪನೆ ದೇವರ ಕಾಡು ಪ್ರಕೃತಿನ ಸಂರಕ್ಷಣೆ ಮಲ್ಪುನ ಒಂಜಿ ಮಾಧ್ಯಮವಾದ ಈ ರಡ್ಡೆನ್ ತೂವರ ಸಾಧ್ಯ ಬನತ ಕಲ್ಪನೆ ನಾಗಬನತ ಕಲ್ಪನೆ ಪಂಪಿನ ಎಂಜ ಮಂಡ ಇತ್ತೆ ಆಚರಣೆ ಮಲ್ಪುನಂಚಿನ ಕಾಂಕ್ರೀಟ್ ಎಂಜ ರಚನೆ ಮಲ್ಪೇರು ಮಾತೆಲ್ಲ ಪನೊಂದುಲ್ಲೇರವೇನು ಸುಮಾರು ಜನ ಪನ್ಪೇರು ರಾಷ್ಟ್ರ ಮಲ್ಪ ಪನ್ಪೇರು ಯಾನು ಹೊಸದಲ್ಲ ಪನೊಂದು ಇಚ್ಚಿ ಕಾಂಕ್ರೀಟ್ ರಚನೆ ಮಲ್ಪುನಂಚಿನ ನಾಗಾರಾಧನೆ ಹಿಡ್ದು ನಮ್ಮ ದುಮ್ಮುದ ಬನೋಲೆನೆ ಒರಿಪಾಯಂದಾಂಡ ಪ್ರಕೃತಿಗೆ ಮಲ್ಲ ಕೊಡುಗೆ ಒಂಜಿ ಮರ ಒರಿಪಾಂಡಲ್ಲ ಯಾವ ಇತ ಪೋದು ಗಿಡ ನೆಡ್ದು ಐಕ್ ನೀರ್ ಪಾಡ್ದು ಪಿರವರ್ಪಿನ ಹಿಡ್ದು ಒಂಜಿ ಬನೋನೇ ನಮ್ಮ ಐತೆ ಒರಿಪಾಯಂದಾಂಡ ಅತ್ರ ಬನ
ಸೃಷ್ಟಿ ಮಲ್ತಾಂದ ಅಂಡ ಪ್ರಕೃತಿಗೆ ಮಲ್ಲ ಕೊಡುಗೆ ಎತ್ತು ಶೋಕಾಪನ ಮಂಡ ಎಂಕ್ಲು ಯಾಪನ ವರ್ಷಗೋರ ಪೋಪಿನ ಆಟಿ ತಿಂಗಳೋಡು ಅಡೆಗೆ ಅವಳು ಉಂತುನಾಗ ಪೂರ ಬಹಳ ಒಂಜಿ ವಿಚಿತ್ರವಾಯಿನ ಈ ತೇಜಸ್ವಿ ಕರ್ವಾಲೋ ಕಾದಂಬರಿ ಎಂಜಿನ ಮನ್ಪೇರು ಆ ಜಗತ್ ಪೂರ ಪನ್ಪುಜಾನ ಒಂಜಿ ಎಲ್ಲಿಯ ಒಂಜಿ ಒಂಜಿ ವಿಸ್ಮಯನ ತುಯಿಲಕ್ಕ ಆ ಕಲ್ಪನೆ ಇತ್ತದ ನಾಗನ ಆರಾಧನೆ ಅವೇನೋ ತೂರ ಖಾಲಿ ಪರಿಕಲ್ಪನೆ ಜಾಗೆಲ್ಲ ಒರಿಪಾದ ಅಂದ್ ಖಂಡಿತವಾದ ಜಾಗೆಲ್ಲ ಒರಿಪಾದ ಅಂಡ ಯಾನ ಎಕಡೆ ಪನ್ನಕನೆ ಪ್ರಜ್ಞಾಪೂರ್ವಕವಾದ ಮಲ್ತಿಂದ ಐತ ಪಿರೌಡ್ ದುಪ್ಪುನಂಚಿನ ಇತ ಹಡಿಲು ಎಂಕಲ ಉಡುಪಿಡ ಹಡಿಲು ಭೂಮಿನ ಮಲ್ತೊಂದುಲ್ಲೆರ ಅಂಚೆನೆ ಬನೋಲಿನ ಒರಿಪುನಂಚಿನ ದಯಪನ ನಂಬಿಕೆಲು ಪೋತುಜಿ ನಂಬಿಕೆಲ್ ದಾಲ ಪೋತುಜಿ ಒಂಜಿ ನಂಬಿಕೆ ಇರದ ಆತ್ರ ಒಂಜಿ ದುಂಬುದಕ್ಲು ಪೂರಾ ನಂಬಿಕೆನ್ಲ ಮೂಢನಂಬಿಕೆ ಮಲ್ಲಿನ ಅತ್ ಆಯ್ತಾ ಪಿರೌಡ್ದು ಒಂಜಿ ಎಡ್ಡ ಉದ್ದೇಶ ನಾವೇನು ದೇವರ ಕಾಡು ಅವೇನು ಪಂಡ ದೇವರ ಕಡ್ಪೆರಬಲ್ಲಿ ಒಂಜಿ ವರ್ಷ ಕಡ್ಪೆರಬಲ್ಲಿ ಮತ್ತೆ ಒಂಜಿ ದಿನ ಮಾತ ಪೋಪೇರು ಅವೇನು ಪೂರ ಒಂಜಿ 2 ದಿನ 11 ಬರ್ಪೇರು ಐದು ಬೊಕ್ಕ ಕೂಡ ಅಂಚೆನೆ ಹಾಪುಂಡು ಪ್ರಕೃತಿನ ಸಂರಕ್ಷಣೆ ಮಲ್ಪಡು ಪನ್ಪಿನಂಚಿನ ಒಂಜಿ ಪರಿಕಲ್ಪನೆ ಇನಿ ಕೋಡದತ್ತು ಅವು ಮನುಷ್ಯ ಅವೇನು ಇದು ಎಕಡೆ ಪನ್ಲೆಕ್ಕನೆ ಆರಂಭೋಡು ಪನ್ಲೆಕ್ಕನೆ ಅನುಭವಡ್ದು ಬೈದಿನ ಅಂಚಾದುಪ್ಪನಾಗ ಐಕ್ ಸಂಬಂಧಪಟ್ಟ ಆಚರಣೆನು ಓ ಒಂಜಿ ಭೂತದ ಕಲ್ಲು ಅವಳು ಉಪ್ಪುಂಡು ಪ್ರಕೃತ ಮಧ್ಯೆ ಒಂಜಿ ಗುಡ್ಡೆಡು ಉಪ್ಪುಂಡು ಅಂಚಾದುಪ್ಪನ ಐತ ಸುತ್ತ ಮರೊಕ್ಲೆನ್ ದೆಪ್ಪುಜೇರು ಮುಲು ಗುಳಿಗನ ಉಂಟು ನಂಬಿಕೆ ಅಂಚಾದುಪ್ಪನಾಗ ಆ ನೆಲೆಟು ನಿಂತುವರೆ ಸಾಧ್ಯ ಉಂಟು ಇರು ಅವು ಪನ್ನ ಸುರುತ ಅಡೆಗೆ ಬತ್ತು ನಾವು ಜೋಡಿಸ ಒಂದು ಬತ್ತು ನಾವು ಪ್ರಕೃತಿ ಸಂಸ್ಕೃತಿ ಇಂದ ಪನ್ಪುನ ವಿಚಾರನೆ ಅಂದ್ ಆಟಿದ ಈ ಒಂಜಿ ಆಚಾರ ವಿಚಾರ ತಂಡ ನಂಬಿಕೆ ದಾದ ಮಾತ ಉಂಡು ಪನ್ಪುನ ಒಂಜಿ ವಿಚಾರನ ಈ ಪೊರ್ತುಗು ನಮ್ಮೊಟ್ಟಿಗೆ ಡಾಕ್ಟರ್ ಗಣ್ಣಾಥ ಎಕ್ಕಾರ್ ಬಾರಿ ಪೊರ್ಲುಡೇನು ನಮಕ್ ಇನಿ ತೆರಿಪಾದ ಕೊರಿಯರ್ ಬಕಾರ್ನ ಒಂಜಿ ಅಧ್ಯಯನದ ಅನುಭವದ ನೆಲೆಟ್ಲ ಅಂಚಾದ ಪುನಗ ಯಾನ್ ಮಾತ ಎಂಕಲ್ನ ವೀಕ್ಷಕ ಬಂಧುಲ್ನ ಪರವಾದ ಯಾನಿರಿಗೆ ಪ್ರೀತಿದಂಜಿ ಸೊಲ್ಮೆ ಸಂದ ಒಂದುಲ್ಲೆ ಅಂದ್ ಯಾನ್ ಈ ಪೊರ್ತುಗು ಈ ಒಂಜಿ ತುಳು ತುಡಾರ್ ಪಾತ್ರಕತೆಯನ್ನು ಉಂತಾ ಒಂದುಲ್ಲೆ.